ಬೊಕ ನಮ್ಮ ಟಿವಿ ಚಾನಲ್ ದಾಕಲಿ ನೇರ ಪ್ರಸಾರ ನನ್ನ ಓರೆ ಪ್ರಸಾರ ಎಲ್ಲ ಪಾಡ್ಬಾರ ಒಂತೆ ಪಾಡಿರ್ಲಿ ಪೂರೆಲ್ಲ ಪಣ್ಪುಣೆ ಇರ್ನೇನು ಯೂಟ್ಯೂಬ್ ತೂಪ ಯೂಟ್ಯೂಬ್ ತೂಪ ಕೆಲವುದಕ್ಕಲು ಪಣ್ಪುಣೆ ಆರು ಪಣ್ಣೇನೇ ಪಣ್ಪುಣೆ ಪಣ್ಣೇನೇ ಪಣ್ಪುಣೆ 5 ಲಕ್ಷದ ಆರ್ಕೆಸ್ಟ್ರಾಗ ಮಲ್ಲ ಮಲ್ಲ ಬೆಂಗಳೂರುದು ಲೆತ್ತದು ಅಕಲು ಪಣ್ಣ ಸಿನಿಮಾದನೇ ಪದ್ಯ ಪಣ್ಣಗ ಅವ್ವಾಪುಂಡ ಆ ಒಂಡಾಕಲ 5 ಲಕ್ಷ ಬತ್ತದ ಮುಳ್ಳು ಪಣ್ಪುಣೆಂಚಿನ ದೇವರು ವರವನ್ನು ಕೊಟ್ರೆ ನಾನು ನಿನ್ನೆ ಕೋರುವೆ ಬೇಗ ಒಂದು ಬಾತ್ರೂಮ್ ಪಣ್ಯಾರ ಪೂಜಾ 5 ಲಕ್ಷದ ಗುರುಪುಣಿ 15 17 ಸಾವಿರದ ವಿಠಲ್ ನಾಯ್ಕರು ಗಳಿಗೆ ಕೊಂಚ ಚೇಂಜ್ ಮಲ್ಪುಡಿಗೆ ಅರ ಪಣ್ಣೇನೆ ಪಣ್ಪುಣಿ ಅರ ಪಣ್ಣೇನೆ ಪಣ್ಪುಣಿ ಎಂಕಲ 5 ಲಕ್ಷ ಕೊರಡು ಹೊಸತು ಅನ್ಪೆ. ನನ್ನತ್ತ ಜೋಕುಲು ಬಜಿ ಮಾಹಿತಿ ಹೊತ್ತ ಕತ್ತೆಗಳನ್ನಾಗಿ ಮಾಡ್ತಾ ಇದ್ದೇವೆ ಎಂದು ಮಾನಸಿಕ ತಜ್ಞರು ಪಣ್ಪುಣೆ ಸುರುಕು ಬಾಲ್ಯನ ಅನುಭವಿಸಾರ ಬುಡ್ಲಿ ಮೊಂಟೆ ಚೇರಂಟೆ ಒಂಟೆ ಕುರುವಾಯಿನ ಸಮೇತ ಜೋಕುಲು ಗೂಗುಲ್ಡ ಕೇಳೋದು ಲೆಕ್ಕ ಮಲ್ಪುಲಿ ಇನ್ನಿತ ಜೋಕುಲು ಐನು ಸಮೇತ ಗೂಗುಲ್ಡ ಕೇಳಿ ಹಲೋ ಗೂಗುಲ್ what is ಮೊಂಟೆ ಕರೆಕ್ಟ್ ಕೇಂಡ ಮೊಂಟೆ ದೋಜ್ಪಾವುಂಡು ಜಿನ ಸೊಂಟೆ ದೋಜ್ಪಾವುಂಡು ಜಿನ ಒಂಟೆ ದೋಜ್ಪಾವುಂಡು ಒಂತೆ ಪ್ರಕೃತಿಡು ಬುಡ್ಲಿ ಆಜಿ ವರ್ಷ ಮುಟ್ಟ ಪ್ರಾಕೃತಿಕವಾಯಿನಂಚಿನ ನಾಲೆಜ್ ಒಂತೆ ಬರಡು ಜೋಕ್ಲಿಗೆ ಇಜಿ ನಾಡ ಭಂಗ ಉಂಡು ಐಕೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಲಿ ಅಪ್ಪನ ಮಹತ್ವ ಏತು ಇರ್ನೂತ್ತಪ್ಪ ಎಲ್ಲು ಪೊಡಿ ಅಪ್ಪನಿಗೆ ಒಂಜಿ ಅಪ್ಪೆಗೆ ಬಾಲೆನ ಬೆದ್ದನಾಗ ಆತ ಬೇನದೆ ತಂದು 9 ತಿಂಗಳು ಹೊತ್ತು 1 ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ದು ಅಪ್ಪೆ ಸಾಂಕದಿಪ್ಪಿಯರು ಒಂಜಿ ಬಾಲೆನ ಮಲ್ಲ ಮಲ್ಪೊಡು ನಾಂಡ ಲಾಸ್ಟ್ಗೆ ಹಾಕ್ಲಿನ ದೂರ ಮಲ್ತು ಬೋಣಗ ನಂಗೆ ಈ ಬಂಗ ಒಂಜಿಲ ಗೊತ್ತಾಪುಜಿ ಐದು ಬಕ್ಕ ಅಪ್ಪಗೆ ಸಮಾಧಾನ ಅಪ್ಪಣೆ ಬಾಲೆ ಪರತೊಂದು ಪೋಣಗ ಇಂಚ ಕೈ ಪಾತೊಂದು ಪೋಣಗ ಕೊಂಜೆ ಪಾತೆರೊಂದು ಇಪ್ಪುಣಗ ಖುಷಿ ಆಪುಂಡು ಜವನಾಟಿಕೆ ಕೊರ್ನೆದಾನೆಂದೇ ಇನ್ನಿತ ಕೆಲವು ಜವನರಿಗೆ ಗೊತ್ತಿಜ್ಜಿ ಜವಾಂದಿಲ್ಲ ಜವನೆಲ್ಲ ಜವನಾಟಿಕೆ ದೇವರು ಕೊರ್ನೆದಾಯ ಪಂಡ ಫೇಸ್ಬುಕ್ ಡಿಪ್ಪೆರತ್ತು ಪ್ರೀತಿ ಪ್ರೇಮ ಅಂದು ಜೀವದೆ ತೊನ್ನೆರತ್ತು ಗಾಂಜಾದೆ ತೊಂಡ್ರತ್ತು ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಅಂದು ತಿರ್ಗೊಂದು ಪೋಯರತ್ತು ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಯಾರ ನಿಕ್ಕೆ ತಾಕತ್ತಲ್ಲ ಬೆಚ್ಚನೆ ಎತ್ತಿರಲ್ಲ ಕೊರ್ನೆದಾಯ ಪಂಡ ಬೆನ್ಲ ಮಗ ಸಂಪಾದನೆ ಮಲ್ಪು ಸಂಪಾದನೆ ಆ ಮಲ್ಪರ ತಾಕತ್ತಿಪ್ಪುಣಗ ಸಂಪಾದನೆ ಮಲ್ಪು ಶೋಕದ ಇಲ್ಲು ಕಟ್ಟು ಇಲ್ಲಲ್ಲ ಅಪ್ಪೆ ಮನ ಕುಲ್ಲಲ್ಲ ಕಡೆ ಮುಟ್ಟ ಪೊರ್ಲುಡೆ ತೂಯೆಗೆ ಮಗೆ ಮರ್ಮಲ್ಲು ಪಣ್ಪುಣಂಚಿನ ಪುದರನ್ನು ದೇತೋನಲ್ಲ ತಾಕತ್ತುಂಡ ಬೊಕ್ಕಲ ವೇದಿಕೆಗಲೆತ್ತದು ಉಂತುದು ಮಾಲೆ ಪಾಡುನ ಬೇಲೆ ಮಲ್ಪಡತ್ತಂದೆ ಈ ಡ್ರಗ್ಸ್ ಗಾಂಜದ ಪಿರವಡೆ ಪೋದು ಈ ಪ್ರೀತಿ ಪ್ರೇಮದ ಪಿರವಡೆ ಪೋದು ಜೀವನದೆತ್ತೊಂದು ಜೆತ್ತನವಳು ಮಾಲೆ ಪಾಡುನಂಚಿನ ಬೇಲೆನು ವಾ ಇಲ್ಲಲ್ದ ಜವನಿರ್ಲ ಜವಂದಿಲ್ಲ ಮಲ್ಪೆರ ಬಲ್ಲಿದ ಎಂದು ಬಂಡ ಈಡೆ ನಮ್ಮ ಬತ್ತನೆ ನಮ್ಮ ಅತ್ತೊಂದು ಈ ಧರೆಯು ಶಾಸ್ತಾನ ಶುಭದಾಲಯ ಆ ಶಬರಿಗಿರಿಯವನ ಕರುಣಾಲಯ ಮಣಿಕಂಠನ ಪಾದ ನಮಗಾಶ್ರಯ ಈ ಬದುಕು ಭುವಿ ಮೇಲೆ ಅವನಾದಯ ಗುಡಿಗಂಟೆ ಕಳಿರೆಂಬು ದನಿ ಮಾಡಿದೆ ಅಯ್ಯಪ್ಪನ ನಾಮದ ಮೂಡಿದೆ ತಂಗಾಳಿ ತಂಪಾಗಿ ತಾಬೀಸಿದೆ ಅಯ್ಯಪ್ಪನ ಹುಡುಕಿ ಮನವೋಡಿದೆ ಅಯ್ಯಪ್ಪನ ಹುಡುಕಿ ಮನವೋಡಿದೆ. ನಮ್ಮ ಜೀವನವನ್ನು ಸಾರ್ಥಕ ಮಲ್ತೋ ನೋಡು ನಮ್ಮ ಐಕೆ ಎಡ್ಡೆ ಶಬ್ದಕ್ಕೆ ಏನು ಪಾಲಿ ಎಡ್ಡೆ ಸ್ಪರ್ಶ ಕೊರ್ಲಿ ಇನಿ ಸ್ಪರ್ಶ ಜ್ಞಾನಲ ತುಲೆ ಅಪ್ಪೆ ನಾ ಮಟ್ಟೆಲ್ಡು ಏತು ಶೋಕಡೆ ಬಾಲೆ ಜೈದಿಂಡು ಇಂಚನೇ ಪತ್ತ ನೋಡಿಗೆ ಅಪ್ಪೆ ಬಾಲೆನು ಎಚ್ಚ ಪೊರ್ತು ದಿನೊಟ್ಟು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕ್ಲು ಬೇಗ ಪೋಯಿಂದು ಬತ್ತನಿ ಅವಳು ಗಾಡಿ ಎರ ಅಡ್ಡದೀತೆರಿಗೆ ಈ ಮಂಜಲ್ದಯ ಬೇಗ ಬಗುಳ್ನ ಉಂತಾವಣಲ್ಲ ತೋಜ್ಜಿ ಕರ್ಮ ಅಕ್ಲು ಪೋವಂದ ಎಂಕ್ಲೇ ಪೋಯಾರ ಆ ಪುಜ್ಜಿ ಸಣ್ಣಿ ಮೀರ್ಯಾರ ಈ 35 ಕಿಲೋ ಆಯ್ತನಲ್ಲ ಬಗಲು ಬೇದಲ್ಲ ಸೈಪೆ ಒಪ್ಪೆ ಅಂದು ನಿಂಜಾನೆ ಆತ ನೋಡಿ ಇನ್ನು ಜೋಕ್ಲೆನ್ ತೂವಣ್ಣ ಸಿಸ್ಟಮ್ ಮಾಡಿ ಏತ್ ವ್ಯತ್ಯಾಸ ಆತನ ಬಂಡ ಕೈಗಡ್ಡು ನೂಕೊಂದು ಹೋಪುಣೆ ಬಾಲೆ ಜಲ್ಲಿಗಲ್ಲ ಒಣ ಲೆಕ್ಕ ಸೂಟ್ ಕೇಸಲು ಹೋಯ್ತು ಒಂದು ವರ್ಪು ಆತಂದಾಂಡ ಸಿರಿಲ್ಯಾಕ್ ಸ್ಟೇಜ್ 1 ಸ್ಟೇಜ್ 2 ಸ್ಟೇಜ್ 3 ಪೂರ ತಿನ್ಪಾವಣಿ ರೌಂಡ್ ದೆಟ್ಟು ನಡುಟು ಬುಡ್ಕ ಪಾಡ್ದು ಯಾವ ಬಯ್ಯ ಅಂಶ ಐಕ್ ಒಂಚಿ ಬೋರ್ಡ್ ಗೊತ್ತಾ ಬುಜ್ಜಿ ಮಲ್ಲ ನಡೆದವಕ್ಕ ನಮ್ಮಲ್ಲ ಆಶ್ರಮ ಮಾಡ್ದ ಆಶ್ರಮಕ್ಕೂ ಆಶ್ರಮ ಮಾಡ್ದ ಆಶ್ರಮಕ್ಕೂ ಬೋಡ ಒಂಚೂರು ಪುರುಸೋತಿಪ್ಪುಣಗ ಪಾತೊನ್ಲೆ ಅಂಡಿರಿ ಅಪ್ಪುಗೆ ಯಾರು ನೀಡ್ತಾಳ ಅವಳು ಅಪ್ಪೆ ಪ್ರಾಣಿಲು ಏತು ಶೋಕ ಕಲ್ಪಬಗತ್ತುన్న ಜೀವನ ಶಿಕ್ಷಣ ತುಲೆ ಮಂಗಿ ಕಿನ್ನಿ ಬೋರ್ಡ್ ಅಪ್ಪೆ ಮಂಗನ ಪಾತೋನುಡು ಬೋರ್ಡ್ ಅಂಡ ಪಾತೋನು ಸುರುಕು ಪತ್ಯರ ಕಲ್ಪ ಒಂದು ಅಪ್ಪೆ ಕಲ್ಪಾವಣಿ ಪತ್ತನದ ಬಿನ್ನಿ ತತ್ತನದಾಂಡ ಗುಂಪುಡ್ದೆ ಪಿದಾಯ ಪಾಡ್ದು ಪೊರ್ಲು ಪಾಡುಂಡು ಪೆಟ್ಟು. ಈ ಪತ್ತೇರ್ನೆ ಕಲ್ತಜಿಂದಾಂಡ ಗೆಲ್ಲಿಡ್ದು ಗೆಲ್ಲಿಗೆ ಲಾಯ್ಪುಣೆಂಚ ಪುಚ್ಚೆ ತೂಲೆ ತನ್ನ ಬೀಲೊಡು ಎಲಿನ ಎಂಚ ಪತ್ತುನೆಂದು ಕಿನ್ನಿಗೆ ಕಲ್ಪ ಪೆತ್ತ ಕಂಜಿ ಬಾಡಿ ಬೆಟ್ಟ ಕಂಜಿ ನಕ್ಕದು ಸರ್ತ ಉಂಟುಂಡು ಸರ್ತ ಉಂತನ ಕಂಜಿ ಪತ್ತು ಪೆತ್ತದ ನಡುಟಿತ್ತಿನ ಅಪ್ಪೆ ಪೆತ್ತದ ಗುರ್ತ ಪತ್ತುನು. ನಮ್ಮ ಒಂತೆ ದುಡ್ಡಾಯಿ ಬೆಟ್ಟಿಗೆ ಒಂತೆ ಕಲ್ತಿ ಬೆಟ್ಟಿಗೆ ಅಪ್ಪೆ ಮನಕೊಡೋದು ಆಶ್ರಮಕ್ಕೆ ಬಾಡ್ನೆ ಮಾಮಿ ಸಮ್ಮಲನ ಮಾರ್ಗೋಡು ದಕ್ಕುಣೆ ಅಂದ ಬಂಡ ನಮ್ಮ ಬುದ್ಧಿಜೀವಿಲೊಂದು ಇಂಚಿನ ಕ್ಲೆಪ್ಪುಣಿ. ನಮ್ಮ ಕೌಟುಂಬಿಕ ಧರ್ಮ ನಮ್ಮ ಪಾಲನೆ ಮಲ್ಪರಾಜಿಂದ ಅಂಡ ನಮ್ಮ ಎಂಚಿನ ಬುದ್ಧಿಜೀವಿಲಪ್ಪ. ಇನಿ ರೂಮುಡ್ದು ರೂಮುಗು ಫೋನ್ ಮಲ್ಲ ಮಲ್ಲ ಕೋಟಿದ ಕೋಟಿದ ಇಲ್ಲದಕಲ್ನ ದುಳೆ ನಿಖಿಲ್ ಮನೆ ತುಂಬ ಹರಿದೈತೆ ಕೆನೆ ಹಾಲು ಮೊಸರು ಎದೆಯಾಗೆ ತುಂಬೈತೆ ಪ್ಯಾಸರದ ಉಸಿರು ಗುಡಿಯಾಗೆ ಬೆಳಗೈತೆ ತುಪ್ಪದ ದೀಪ ನುಡಿಯಾಗೆ ನಡೆಯಾಗೆ ಬೆಳೆದೈತೆ ಕ್ವಾಪ ಬೆಳೆದೈತೆ ಕ್ವಾಪ. ಸೂರ್ಯಂಗು ಚಂದ್ರಂಗು ಬಂದಾರೆ ಮುನಿಸು ನಗತಾದ ಭೂತಾಯಿ ಮನಸ್ಸು ರಾಜಂಗು ರಾಣಿಗೂ ಮುರಿದೋದ್ರೆ ಮನಸ್ಸು ಅರಮನೆಯಾಗೇನೈತೆ ಸೊಗಸು ಅರಮನೆಯಾಗೇನೈತೆ ಸೊಗಸು. ದಿನಕ್ಕೆ ಒಂಜಿ ಸರ್ತಿ ಉಂಡು ತೊಂದರೆಜ್ಜಿ ಆ ಕಂಡನಿ ಬಡಿದಿ ಜೋಕುಲು ಪಂಡ್ಪುಣಂಚಿನ ಒಂಜಿ 10 ನಿಮಿಷ ಪೊರ್ಲುಡೆ ಪಾತೆರೊಡು. ಇನಿ ರೂಮುಡು ಬಳಸದೀತೆ ಮಗ ಅಂದು ಸ್ಟಡಿ ರೂಮ್ಗೆ ಪೋನು ಅಲ್ಪ ದಾಖಲು ಪಾತಿರ್ನೆ ಬೀಲದ ತುಂಡು ಇತ್ತಿನ ಮಾತ್ರ ಉಂಪೆ ಇಜ್ಜಿನಜ್ಜಿ ಕಬಾಬ್ ಮಲ್ತಾನ ಚಿಲ್ಲಿ ಮಲ್ತಾನ ಬುರ್ಜಿ ಮಲ್ತಾನ ಆಮ್ಲೆಟ್ ಮಲ್ತಾನ. ಒಂಜಿ ರೂಮುಡು ಇಲ್ಲಲ್ಲ ನಮ್ಮ ರೂಮುಡ್ದು ರೂಮಿಗೆ ಫೋನ್ ಪಾತಿರೊಂದುಲ್ಲ ಅಂದಂಡ ನನ್ನತ ಜೋಕುಲು ಇಂಟರ್ನೆಟ್ ಬೊಜ್ಜೆ ಮಲ್ತ ಬಿಡ್ಪ ಮುಗಿನಾಡಿಗೆ ವಿಷಯ. ಒಂತೆ ಪರಸ್ಪರ ಪಾತಿರು. ಇನಿ ಸಮಸ್ಯೆ ಓಡೆಮುಟ್ಟ ಆತನ ಪಂಡ ಕಲಿತುಕೊಳ್ಳುವುದಕ್ಕಾಗಿ ಇರುವುದೇ ಕಳೆದುಕೊಳ್ಳುವುದಕ್ಕಾಗಿ. ಐಕೆ ನಾಳೆ ಎಮ್ಮಡದ ಜಾಗ್ರತೆ ಹೇಳ್ತೊಂಡ್ಲೆ ನನ್ನೆ. ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮೋಟಾರ್ ಬೈಕ್ ಒಂಜಿ ಮನಿ ಐಕೊಂಜಿ ಪೊಸತ್ತಿ ಅಮ್ಮ ಸೇರಿದು ನಿತ್ಯ ಮಾಸ್ಕ್. ಕೊರೋನಾ ಇಪ್ಪುನಾಗ ಮಾಸ್ಕ್ ಬಾಡೊಂದು ಇತ್ತ ನಮ್ಮ ಇತ್ತೆಲ್ಲ ಶೀತ ಜ್ವರ ಅಂಡ ಮಾಸ್ಕ್ ಬಾಡೋಡು ಧೂಳಿತ್ತನ ಮಾರ್ಗಡೆ ಪೋಪುಂಡ ಮಾಸ್ಕ್ ಬಾಡೋಡು. ಕೆಲವು ದಾಖಲು ಮಾಸ್ಕ್ ಬಾಡುನ್ನೇ ನನ್ನವರ ನೊಟ್ಟುಕು ಬೈಕ್ ಇಡು ಪೋಪುಣ ಊರು ದಾಖಲೆಗೆ ಗೊತ್ತಾರ ಬಲ್ಲಿಂದೇ ಮಾಸ್ಕ್ ಬಾಡ್ದು ಪೋಪುಣಕ್ಲು ಇಲ್ಲಿ ಮಲ್ಲ ಮಲ್ಲ ಮಾಸ್ಕ್ ಆಣಮಣೆ ದೊಂಬು ಕಾಯೊಂದುಂಡು ಪಂಡ ಊರು ದಾಖಲೆ ಗುರ್ತದಿಕ್ಕೆರ ವಲ್ಯತ್ತ ಏರೇರ್ನ ಬೈಕ್ ಇಡು ಓಡಿ ಓಡಿ ಸತ್ಯನಾರಾಯಣ ಪೂಜೆಗಂದು ಸುಳ್ಳು ಅನ್ಪುಣಿ ಲೇತೊಂದು ಹೋಪುಣಿ ಅಮ್ಮೀ ಬೇಬಿ ಇಂದು ಒಂತೆ ಆಣು ಜೋಕ್ಲೆಗ್ ಪಣ್ಪುಣೆ ಪಿರವಡೊಂಜಿ ಪತ್ತೊನ್ನ ಜನ ಉಂಡು ಬಂಡದು ಓವರ್ ಸ್ಪೀಡ್ ಪೋದು ಎಲ್ಲಂಜಿ ನಮ್ಮ ಸೊಂಟ ಬಿನಿದಾಲ ಪೊಳಿನದಂಡ ಪತ್ತೊನ್ನ ಜನಕ್ಕೆ ನನೊಂಜಿ ಜನ ದಿಕ್ಕು ನಮ್ಮ ಮುಳು ಚೊಟ್ಟೆ ಪಾಡೊಂದೇ ಬೋಡ್ಚ ಇಡೀ ಜನ್ಮ ಆತನಕ ನಮಕ್ ಕೊರ್ಪುಣಕಲು ಪಣ್ಪುಜರ ಆ ಚೊಟ್ಟೆಗೆ ದಾಯ ಬಣ್ಣು ಕೊರ್ಪಾರಂದು ಐಟೊಂದೆ ನಿಧಾನ ಬೋಳಿ ಆ ಪತ್ತೊನ್ನ ಹೆಚ್ಚಜ್ಜಿ ಇಲ್ಲಲ್ಲ ಕಾತೊಂದು ಇಪ್ಪುಣ ಅಪ್ಪೆ ಮನ ಬಗ್ಗೆ ಅಂತ ಜವಾಬ್ದಾರಿ ಬೋಡು ನಾ ಕೈಗೆ ಹೆಲ್ಮೆಟ್ ಪಾಡೊಂದು ಪೊರ್ಲುಡೆ ಈ ಪತ್ತೊನ್ನ ಏಪ ಬುಡ್ಪುಣೊಂದು ಗೊತ್ತಿಜ್ಜಿ ಅಪ್ಪೆಮ್ಮೆ ಬುಡಾಯರ್ ನಮ್ಮ ನೇಪಾಲ ಆಸ್ಪತ್ರೆಗೆ ಜೆತ್ತಂಡ ಬಾಯಿಗೆ ನುಪ್ಪು ಕೊರ್ರೆ ಅಪ್ಪೆಮ್ಮೆನೆ ಬೋಡು ಒಂತೆ ನಿಧಾನ ಬೋಳೆ ಎಂದು ಬೋಡ್ಚಿ ಒಂದೇ ಬರೆ ಬೇಜಾರ ಪೋಡ್ಚಿ ಪೋಡ್ಚಿ వంತ ಜಿ ಅರೆ ಸೌಂಡ್ ದಾರ తెలిపున్నారు ಬಣ್ಣೆ ನಿಧಾನ ಬೋಳೆ ಬಣ್ಣೆ ನಾತಿ ಅಂಚಾದು ಜಾಗ್ರತೆ ಮಲ್ತನೋಡು. ಇನ್ನು ವಾಟ್ಸಪ್ ಗ್ರೂಪ್ ಇಜ್ಜಂದನ ಜೋಕುಲೇರುಲ್ಲ ಗ್ರೂಪ್ ಇಜ್ಜಿಂದ ಪ್ರಯೋಜನ ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಇಜ್ಜಿಂದಂಡ ಪ್ರಯೋಜನ ಇಜ್ಜಿ. ಕೆಲವು ಜೋಕುಲು ನಿಯತ್ತಿಡು ಪೋಪ ಶಾಲೆಗೆ ವಾ ವಿಷಯಗಳ ಬೊಡ್ಚಿಂದು ತಾಂಟಾದ ಪಾಡುನ್ನೇ ಕೆಲವು ದಾಖಲು ಅಧಿಕ ಪ್ರಸಂಗಿಲ್ಲ. ಒಂಜಿ ಪೊಣ್ಣಾಗ ಇನ್ನೊಂಜಿ ನಾನೊಂಜಿ ಪೊಣ್ಣೇ ವಿರೋಧಿ I propose ಮಲ್ತದೆ ಎಲ್ಲ ಬಯ್ಯದು ಲೈ ಫೈನಲ್ ಪನೊಡಿಗೆ ಫೈನಲ್ ಸೆಮಿಫೈನಲ್ ಇಂಚಿನ ಕಬಡ್ಡಿ ಮ್ಯಾಚ್ ಅಂದು ಅಕಲ್ ಹಾಳು ಆಪುಣೆ ತಂದೆ ಬಾಕಿ ದಾಖಲೆಲ್ಲ ಹಾಳು ಮಲ್ತು ಬಿಡ್ಬಿರಿ ಆತನಾಗ ನಮ್ಮಡ ಗಟ್ಟಿ ಬೋಡುಂದು ಆತನಾಗ ನಮಗೆ ಕುಟುಂಬದಲ್ಲ ಧರ್ಮದಲ್ಲ ಅಪ್ಪಮ್ಮನಲ್ಲ ನೆಂಪಾವು. ನೋಟ್ಸ್ ಬರ್ಪುಂಡು ನೋಟ್ಸ್ ಬರ್ಪುಂಡು ಜೋಕುಲಿನಿ ವಾಟ್ಸಪ್ ಗ್ರೂಪ್ ಸೇರೋಣ ಬಾ ನೋಟ್ಸ್ ಬರಡಪ್ಪ ಬರ್ಪುಣ ನೋಟ್ಸ್ ಒಲ್ತು ಶಾಲೆಡ್ದು ಬರೋಂದುಂಡ ಆಯ್ತಾ ಅಡ್ಮಿನ್ ಏರು ಏರು ಪೂರ ನೋಟ್ಸ್ ಪಾಡೊಂದುಲ್ಲೇರು ನೋಟ್ಸೇ ಬರ್ಪುಂಡ ಹತ್ತು ಬೇತೆದಾಲ ಬರ್ಪೊಂದುಂಡ ಬಚ್ಚಂಗಾಯಿ ಇತ್ತ ಪೂರ ಇಟ್ಟೆ ಅತ್ತ ಯಾನ್ ಆಸ್ಪತ್ರೆ ಅಡಿಗೆ ಅಡ್ಮಿಟ್ ಆತೆ ಅಂದ ಮೆಸೇಜ್ ಬಲ್ತಂಡ ಆಯ್ ಕೊಂಜಿ ಚಿತ್ರ ಕಡಪುಂಡು ತುಯರ ವಯರ್ಲಜ್ಜಿ ವಿಷಯ ಪಿರ ಡಿಸ್ಚಾರ್ಜ್ ಆಯಂದು ಮೆಸೇಜ್ ಕಡಪುಂಡ ಪೂರ ನಾಲ್ಕು ವಿದಾಯ ವಾಡಿನೆಟ್ಟೇ ಹೋತು ನಮ್ಮ ವಿಷಯ. ಐಕೆ ನಮ್ಮ ಜಾಗ್ರತೆ ಅಂತ ನೋಡಂತೆ. ಪಾಪ ಅಪ್ಪ ಅಮ್ಮ ಗೊತ್ತಿಜ್ಜಿ ಅಕಲಿಗೆರೆ ಪುಣ್ಯಂದು ಬಚ್ಚಂಗ ಹಿಂದಿ ಐನ್ ನಮ್ಮ ತೂ ನೋಡು ಫೇಸ್ಬುಕ್ ಬಿಟ್ಟು ಒಂಜಿ ಮರಟ್ ನೂದು ಕಕ್ಕೆ ಐತನದಾಂಡ ನೂದು ಕಲ್ಲದ ಕೊಡ ಬಂದುಲೆ ಒಂಜಿ ಕಲ್ಲದ ಕಂಡ ಪೂರ ಕಕ್ಕೆ ಭಾರತ ಹೋಗುಜ. ನಮ್ಮ ಜೋಕ್ಲೆನ ಒಂಜಿ ಫೇಸ್ಬುಕ್ದ ಫ್ರೆಂಡ್ಲ ವಾಟ್ಸಪ್ದ ಅಡ್ಮಿನ್ಲ ಇಡೀ ಕುಟುಂಬನ ನರಕಡ್ದಿಂಜಾರೆ ಯಾವತ್ತ ತರೆ ದೇರ್ಪಾನ್ ಲೆಕ್ಕ ಮಲ್ಪೆರೆ. ఒక ಕೆಲವಿಲ್ಲದ ಡೈಲಾಗ್ ಬೇತೇಣು. ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಚಿರತೆ ಅರ್ಪುಂಡ ಇಲ್ಲಡಿ. ಚಿಲ್ಕ ಪಾಡ್ದು ಓದ್ದೇ ಇನ್ನು ಏತೋ ಇಲ್ಲಲ್ದ ಜೋಕುಲು ತಪ್ಪು ಸಾಧಿಗೆ ಪೋಂದುಲ್ಲ. ಸ್ವಾತಂತ್ರ್ಯ ತಿಕ್ಕದಾಂಡಕ್ಲಿಗೆ ಚಿಲ್ಕ ಪಾಡ್ದು ಓದಾಡು ಮೂಜಿ ವಿಷಯ ಗಟ್ಟಿ ಮಲ್ಪುಲಿ. ಒಂಜಿ ಅಂಕ ಪೆದ್ದನ ಅಪ್ಪೆ ಅಮ್ಮೆ, ಒಂಜಿ ಅಂಕ ಜನ್ಮ ಕೊರ್ನಂಚಿನ ಭಾರತ, ಒಕ್ಕೊಂಜಿ ಅಂಕ ಜನ್ಮ ಕೊರ್ನಂಚಿನ ಎನ್ನ ಧರ್ಮ. ಈ ಮೂಜಕ್ಕೆನ್ನ ಜೀವ ಕಡಿನೆಟಲ I ಎಂಚಿನ ಮಗೆ ಬತ್ತೆ ಅಂದಂಡ್ಲ ಐಕೊಂಜಿ ದ್ರೋಹ ಮಲ್ಪಾಯ ಪಣ್ಪುಣೆಯನ್ನು ಗಟ್ಟಿ ಮಲ್ತನದಾಂಡ ಬೊಕ ಚಿಲ್ಕ ಬಾಡ. ಬೊಕ ಚಿಲ್ಕ ಬಾಡಡು ಓದೇರು ಎಡ್ಡೆ ಮಾರ್ಕ್ ದೆತ್ತೇರು ಅಪ್ಪೆ ಒಂಜಿ ಮದ್ಮೆ ಮಲ್ತ ಕೊರಪು ನಡೆ ಮುಟ್ಟ ಕಾತೇರು. ಕೆಲವು ಬೇಜವಾಬ್ದಾರಿಲುಲ್ಲತ್ತ ಅಪ್ಪೆ ಮಾಡ ಲಡಾಯಿ ಮಲ್ತದ್ದು ಸೆಟ್ ದೆತ್ತೊಂದು ರೀಚಾರ್ಜ್ ಮಲ್ಪಾರೆ ಅಪ್ಪೆ ಮನ ಕಾಸು, ಶಾಲೆಗೆ ಪೋಯಾರೆ ಅಪ್ಪೆ ಮನ ಕಾಸು, ಚಿಲ್ಕ ಪಾಡದ ಚಾಟ್ ಮಲ್ಪರೆ ಫೇಸ್ಬುಕ್ ಫ್ರೆಂಡ್. ಚಾಟ್ ಮಲ್ತದ ಮಲ್ತದಾಯ ಪ್ರೀತಿದ ನಾಟಕ ತೋಜ್ಪಾಯಿ ನಿಕ್ ಮೊಬೈಲ್ ದೆತ್ತು ಕೊರ್ಪೆ, ನಿನ್ನನ್ನು ಇಡೀ ನಿನ್ನ ತಿರ್ಗಾಬೆ, ನಿನ್ನನ್ನು ಪಬ್ಗಳು ತಂದು ಪೋಪೆ, ನಿಕ್ ಬೀಚ್ಗೆ ತಿರ್ಗಾಬೆ, ನಿಕ್ ಡ್ರೆಸ್ ದೆತ್ತು ಕೊರ್ಪೆ, ಪಂಡಿ ಬೆಟ್ಟಕ್ಕೆ ಪ್ರೀತಿದ ನಾಟಕ ಕೊಡ್ಪು ಪಂಡದು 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 ನಿನ್ನೊಂಜಿ ಫೋಟೋ ಕಡಪ್ಪುಡು ಬಂಡಿ. ಈ ಪ್ರೀತಿದ ಉಳಾಯಿ ಫೋನಾಗ ನಂಗೆ ಒಂಜಿಲ ಗೊತ್ತಿಜ್ಜಿ ಅಂದೆ ಫೋಟೋ ಕಡಪುದು ಬಿಡಿ. ಹೇ ಬಂಡೆ ನಿನ್ನ ಫೋಟೋ ಬತ್ತಂದು ಯಾವ ಯಾನು ಪನ್ನಡೆಗೆ ಬರೋಡು ಬಣ್ಣಾಗ ಇಲ್ಲಲ್ದ ದುಡ್ಡುಲ್ಲ ಬಂಗಾರಲ ದೆತ್ತೊಂದು ಬರೋಡು ಇಜ್ಜಿನ ಅಣ್ಣದೇನು ವೈರಲ್ ಮಲ್ಪುವೆ. ಈ ವೈರಲ್ ಮಲ್ಪುವೆ ಅಂತ ಪೋಡಿತಿ ನಡೆದು ಬಕ್ಕವೇ ಈ ಮಾಸ್ಕ್ ಪಾಡೊಂದು ಪೋಯರ ಶುರು ಮಲ್ತನಿಗೆಲ್ಲ ಅದಕ್ಕೆ ಲೆತ್ತನಾಡೆ ಪೋಜಿಂಡ ವೈರಲ್ ಆಪುಂಡು. ಈಜಿಂಡ ಬಲ್ಲ ನಾಡೋಡು, ಈಜಿಂಡ ಗುವೆಲಕ್ಕೆ ನಾಡೋಡು, ಈಜಿಂಡ ವಿಷ ನಾಡೋಡು. ನಮ್ಮ ಇಲ್ಲಲ್ಲ ಗಿಣಿತ ಲೆಕ್ಕ ಸಾಂಕಣ ನಮ್ಮ ಇಲ್ಲದ ಜೋಕುಲು ಲಕ್ಷ ಗಟ್ಟಲೆ ಖರ್ಚು ಮಲ್ತದ್ದು ಮುದ್ದು ಬಂಗಾರು ಅಮ್ಮಿ ಚುಮ್ಮಿ ಪಮ್ಮಿ ಇಂದು ಬಂಡದು ನಾಡ್ದು ಸಾಂಕದ ಮಲ್ಲ ಮಲ್ತನ ಜೋಕುಲು ಅಪರಿಚಿತ ಒವ್ವ ಒಂಜಿ ಫೇಸ್ಬುಕ್ ಫ್ರೆಂಡ್ಗೆ ಅಯ್ ಕಮ್ಯುನಿಸ್ಟದ ಬಳ್ಳದ ನಡುಟು ಅಂತದ್ದು ಫೋಟೋ ತೆತ್ತೆ ನಾನು ಸಿಂಗಾಪುರ ಉಳ್ಳ ಅಂತ ಬಣ್ಣೆ ನಂಬುಂಡೆ. ನಮ್ಮ ಜಾತಿದಾಯನೆ ಒಂಜಿ ಎಡ್ಡೆ ಪ್ರಪೋಸಲ್ ಬತ್ತದುಂಡು ಅವ್ವಾಬುಜಿ ಬೇಲೆಂಚಿ ನಾಯಕ್ ಅಯ್ಯ ಪಾಪ ಬಜ್ಜೆ ಕಳೆ ಒಂದು 1000 ಗಟ್ಟಲೆ ಸಂಪಾದನೆ ಅವಳು ಇಪ್ಪು ಬಜ್ಜೆ ಕಳೆ ಪಣೆ ಎಂಕ್ ಹೆಕ್ ಸಂಪಾದನೆ ರಿಸರ್ವ್ ಬ್ಯಾಂಕದ ದುಡ್ಡಾತ ತಿಕ್ಕುನಿ ಪೊರ್ಲುಡೆ ತಗೊಂಡು ಬೇರೆ ಅವು ಪೂರ ನಮ್ಮ ಗ್ರೇಡ್ ಒಂದು ಮಲ್ಪುಣಿ. ಲಾಸ್ಟ್ಗೆ ಜೀವನ ಕಳೆ ಒಂದು ಅಕಲ್ನ ಪಿಂಡ ಬಡ್ದು ದಾಯಂಚ ಮಲ್ತ ಮಗ ಒಂಜಿ ಪಾತೆರ ಪಣ್ ತೊಲೆತ್ತ ನಿಕ್ಕಿ. ನಮಗೆ ಗೊತ್ತಿರಲಿಲ್ಲ, ನಮಗೆ ಗೊತ್ತಿರಲಿಲ್ಲ, ನಮಗೆ ಯಾಕೆ ಗೊತ್ತಿರಲಿಲ್ಲ? ನಮಗೆ ಮಕ್ಕಳ ಮೊಬೈಲ್ ನೋಡಲಿಕ್ಕೆ ಗೊತ್ತಿರಲಿ ಹೊತ್ತಿರಲಿಲ್ಲ. ಅವರ ಹತ್ರ ಚಿಲ್ಕ ಹಾಕ್ಲಿಕ್ಕೆ ಹೇಳಿದ್ದು, ನಾವು ಧಾರಾವಾಹಿ ಮತ್ತು ಬಿಗ್ ಬಾಸ್ ನೋಡಿದ್ದು. ಎಟ್ಟೆ ಕಲೆ ಕಲ್ಪವಡು ಜೋಕ್ಲಿ ಒಂಚೂರು ಒಟ್ಟಿಗೆ ಕುಳ್ಳುದು ಪಾತೆರ ಕಲ್ಪವಡು. ಏನು ಪಾತೆರ್ನ ಕಾರ ದೋಜು ಕೆಲವುದಕ್ಲಿಗೆ ಬೇಜಾರಾಪುಂಡೋಡ ಪೇಪರ್ ತೂನಾಗ ಟಿ ವಿಡು ತೂನಾಗ ಈ ನಮ್ಮನೆ ಪೂರ ಆಪುಂಡತ್ತ. 10ನೇ ಕ್ಲಾಸ್ದ ಹುಡುಗನೊಟ್ಟಿಗೆ 5ನೇ ಕ್ಲಾಸ್ ತಗೊಂಡು ಇನ್ಸ್ಟಾಗ್ರಾಮ್ ಪರಿಚಯ ಅದು ಬಳಿತಲ್ಲಂದು ವಾಟ್ಸ್ಯಾಪ್ ಬತ್ತಂದು ಆಲೋಚನೆ ಮಲ್ಪಲೆ ಓಡಿಗಿತ್ತು. ನಾನು ಎಲ್ ಕೆ ಜಿಗೆ ಬರ್ರ ಒಂಜಿ ಬಾಕಿ ಒಂದು ಒಲ್ತಿಡ್ದ ಒಂದುಂಡು ಒಂದು ಪೂರ ಪೂರಕ್ಕೆಲ್ಲ ಜಾತಕನೇ ಕಾರಣನ. ಹುಟ್ಟುವಾಗ ಜಾತಕ, ಜೀವನದಲ್ಲಿ ನಾಟಕ, ಸತ್ತ ಮೇಲೆ ಸೂತಕ. ಐಕೆ ಎಡ್ಡೆ ಕಲೆ ಕಲ್ಪಲ್ಲಿ ಎಲ್ಲಿ ಅಪ್ಪಣಕ ಜೋಕ್ಲಿಗೆ ಬಾಲ್ಯ ಅವು 14 ವರ್ಷ ಮುಟ್ಟ ರೆಕಾರ್ಡ್ ಆಪುಂಡು. ಇಂಥ ಕಲೆ ಮಂಡಲ ಸುಖ ಜೈನ್ ಆ ಪೆಕ್ ಗಣಪತಿ, ಈ ಪೆಕ್ ಕಿತಾಪತಿ, ಆ ಪೆಕ್ ಶಾರದಾ ಮಾತೆ, ಸ್ಟೇಜಿಡ್ ಕತೆನೇ ಬೇತೆ. ಅಪ್ಪ ಅಮ್ಮೆ ಮತ್ತು ವೀಡಿಯೋ ಮಲ್ಪುಣಿ ಮಗಲ್ ಒಳ್ಳಲ್ಲ ಮಗೆ ಒಳ್ಳಿ ಡ್ಯಾನ್ಸ್ ಶುರುವಾದ 5 ನಿಮಿಷ ಅಂಡಲ್ಲ ಮಗಲ್ ತೋಜ್ಜಾಲ ಮಗೆಲ್ಲ ತೋಜ್ಜಿ ದಯಪಂಡ ಸುರುತ 10 ನಿಮಿಷ ಅಂದುವಿ. ವರ್ಷಗೊರ ದುಡ್ಡು ಕಲೆಕ್ಷನ್ ಮಲ್ತ ಜನ ಸೇರ್ಸವಣೆ ಎಂದು ತುಯ್ಯಾರನ ಹತ್ತು ನಮ್ಮ ಜೋಕ್ಲೆನು ಕಡಪುಡ್ನೆ ಪೋಳ ಮಗ ಕೋಟೆಗಾರದಕ್ಕಲವರ ಪಿಂಕ್ ಅಂಟುವಾಡು. ದೇವರೇ ಪಿರಾವ್ದೀನ ಒಂಜಿ ಶರೀರದ ಭಾಗನ ಲೈಟಿಂಗ್ ಮಲ್ತದ ದಾಯಿ ಎದುರುಗೊಂಡ್ರೋಡು ಐಡ್ದು ಗಿಡಕ್ಕೆ ಇಂಡಿಕೇಟರ್ ತಿಕ್ಕಂಡದಾನೆ ಆಲೋಚನೆ ಮಲ್ಪಡತ್ತ ನಮ್ಮ 14 ವರ್ಷ ಮುಟ್ಟ ಸ್ಟ್ರಿಕ್ಟ್ ಆದಿಪ್ಪೋಡು. ವೇದಿಕೆ ನಿಕ್ಕ ತಿಕ್ಕಿದಿನ ಸಂಸ್ಕೃತಿದ ನಿದರ್ಶನಗು ಮಗ ಶರೀರನ ಪ್ರದರ್ಶನ ಮಲ್ಪೆರತ್ತು ಒಟ್ರಾಸಿ ಮರ್ಲೆಲ್ಲ ಕಣ್ಣಲ್ಲಿ ತಂಡ ಸ್ಟೇಜಿಗೆ ಬಡ್ತಿ ಅಂಡ ಜಾಗ್ರತೆ ಲೇಪಂಡ ಈ ಮಲ್ಪುನ ಡ್ಯಾನ್ಸ್ ನಿಟ್ಟು ಒರಿಯನ ಮರ್ಯಾದೆ ಅತ್ತು ಆ ಕುಟುಂಬದ ಮರ್ಯಾದೆ ಉಂಡು, ಆ ಧರ್ಮದ ಮರ್ಯಾದೆ ಉಂಡು. ಐಕೆ ಗೌರವ ದಿಕ್ಕೋಡ ಬಿಡ್ಚ ಐಕೆ ಎಡ್ಡೆ ಕಲ್ಲೆ ಕಲ್ಪ ಹೊಡ್ ಬಂತು ಇನ್ನು ಬರ್ಕಾದ್ರೆ ಮದ್ಮೆಗೆ ಹೋಗ್ಲೇಕೊಂಡ ಮದುವೆ ಮಂಟಪದಲ್ಲಿ ಬಲವಂತವಾಗಿ ಸಿಹಿ ತಿನ್ನಿಸಿದ ವರಾಗಿ ಮದ್ಮೆದ ಮಂಟಪ ಉಂಬಿ ಮೈಸೂರು ಪಾಕ ತಳ್ಳೊಂದು ಇಲ್ಲಿ ಮದ್ಮಲೆಗೆ ಅಲ್ಲಿ ಬಾಯಿ ಬಿಡೊಂದು ಇಜ್ಜಾಲ್ ಅಲ್ಲಿಗೆ ಶುಗರ್ ಉಂಡ ಅಂತ ಬೇಗದಾನೆ ಗೊತ್ತು ಪೂರ ಬೊಕ್ಕತ್ತ ಗೊತ್ತಾಪುಣಿ ಇತ್ತ ಎನ್ಪ ವರ್ಷದೆಲ್ಲ ಪದ್ನೆನ್ಮ ಮಲ್ತು ಕೊಟ್ಪೇರು ಬ್ಯೂಟಿ ಪಾರ್ಲರ್ ಬೋಡಾಂಡ ಸಂಗತಿ ಗೊತ್ತಾಪುಜಿ ಪೂರ ಬೊಕ್ಕ ಗೊತ್ತಾಪುಣಿ ಬಿ ಮೈಸೂರು ಪಾಕ ತಳ್ಳನ ತೂದು ಮದ್ಮಲೆಗೆ ಕೋಪ ಬತ್ತನ ದೆತ್ತು ಕೆಪ್ತಾಂಡೆ ಕೊಂಜಿದ್ದು ಮದ್ಮ ಎಲ್ಲ ಅಂಬೇರ್ಲೆಕ್ಕನೆ ಸೋಕದ ಜವಣಿ ಮದ್ಮಲೆನು ಬಗ್ಗಾಯೆ ನಡು ಬೇರಿ ಕೊಂಜಿ ಡಿಬ್ಬ ಐಕ್ಕವೇ ಪಂಜನಕಲ ಪಣ್ಪುಣೆಯನ್ನು ಸುರುಕೆ ಟೈಲರ್ ಅಡ ಬಂಡದು ಬಿಡು ನಡು ಬೇರಿಟ್ಟಿ ಹೆಚ್ಚ ಜಾಗೆ ಬಿಡುಡ್ಚಿ ಮಿತ್ತಿಡ್ದು ಬರಪುಣ ಬಲ್ಲು ಬರಾಡು ಬೋಡಂಡ 2 ಮೀಟರ್ ಜಾಸ್ತಿ ಇಪ್ಪಾಡು ನಡು ಬೇರಿಟ್ಟಿ ಹೆಚ್ಚ ಜಾಗೆ ಬಿಡುಡ್ಚಿ ದೇಪಂಡ ವೇಸ್ಟ್ ಆತ್ತವು ಆತು ಕುಂಟು ಒರಿಂಡ ಟೈಲರ್ ಅಂಗಡಿದಾರೆ ಶಾಮಿಯಾನದ ಅಂಗಡಿ ಮಾಡ್ಬಿರ್ಬೇಕ ಡಿಸೈನ್ ಕೆಲವು ದಕ್ಕಲನ್ನ ಬೇಡಿಟ್ಟು ಮದ್ಮಯ ಒರಿಯೇನು ಹಾಕ್ಯಾರೆ ಕುಟುಂಬ ದಕ್ಕಲ ಹಾಕೊಳ್ಳಿ ಆತು ಜಾಗೆ ಉಂಟು ಪದ್ನಾಜಿನ ಇಸುಬಿಟ್ಟು ಮೂಳು ಜಾಗೆ ಬಿಡ್ನೆ ನಮ್ಮ ಪ್ಯಾಷನ್ ಉಮಿಲಿ ದುಚ್ಚಾರೆ ಬತ್ತನೆ ವ್ಯಾಕ್ಸಿನ್ ಅಡಿಗೆ ಇತ್ತೆ ಮೂಳು ಪೂರ ಫರಿನ ಪಾಟ್ರೆ ಶುರು ಮಾಡಿ ಫಾರಿನ್ ಫಾರಿನ್ ಫಾರಿನ ಮೂಳು ಫರಿನ ಮಸ್ತ್ ಮಸ್ತ್ ದುಡ್ಡು ಇತ್ತು ನಕಲ್ನ ಪ್ಯಾಂಟ್ ಇಡು ಮಲ್ಲ ಮಲ್ಲ ಹೊಟ್ಟೆ ಬೊಕ ನಮ್ಮ ಪಣಪ ಸಂಸ್ಕಾರ ಹಾಳಾಪುಂಡು ಏರೆಡ್ದವರ ಹಾಳಾಪುಂಡು ಕೋಟಿಗಟ್ಟಲೆ ಸಂಪಾದನೆ ಮಲ್ತದೆ ಜೋಕ್ಲನ ಎ ಟಿ ಎಮ್ಗೆ ಬಾಡ್ರ ಆಪುಂಡಿಗೆ ಮರ್ಯಾದೆ ಡ್ರೆಸ್ ಬಾಡ್ ಬಂಡ್ಪುಂಡು ಆತ ತಾಕತ್ತಿಜ್ಜ ಬೊಕ ನಮ್ಮ ಏರೆಗ್ ದೂರುಣಿ ಮಲ್ಲಕಲ್ ಮಲ್ತನ ಇಂಚ ಮಲ್ತನ ಲಾಪುಂಡು ಪಾಪದಯವೇ ಪಾಡ್ದು ಪೋಣಗ ನಮ್ಮ ಮನದಾನಿ ಕತೆ ಕಟ್ಟು ಜನ ಅಂಕರತ್ತ ಅಂಚನ ಅಂಚನ ಅಕಲ್ಡ ಬಾತೆರ್ರ ಗೊತ್ತಿಜ್ಜ ಅಕ್ಲು ಏತಿ ಎಲ್ಲಿಯ ಕುಂಟು ಪಾಡ್ದಿರ ಹತ್ತು ಆತ ಕಾಸು ಜಾಸ್ತಿ ಇಂದ ಲೆಕ್ಕ ಮುರಿದು ಬಿದ್ದ ಮದುವೆ ಅಂಚಾಯರ ಬಲ್ಲಿ ನಮ್ಮ ಜೋಕ್ಲಿಗೆ ಅಂಚಾಯರ ಬಲ್ಲಿ ಬಂದುಲೆ ಐಕ್ಕೋಸ್ಕರ ಎಡ್ಡೆ ಕಲೆ ಕಲ್ಪ ಹೊಡುದು ಆನೆ ಮಲ್ಪುಣಿ ಪಂಡ್ಲೇ ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಶೋಭಿತ ವ್ಯಾಲತು ವಂದನಾಬ್ಜ ಶತಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ ಚಂದನಾಂಗ ಚರ್ಚಿತ ಸುಮನೋಹರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾಂಬುಧಿ ಶುಭಕರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾಂಬುಧಿ ಶುಭಕರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾಂಬುಧಿ ಶುಭಕರ ವಾರಣ ವದನ ತ್ರೈಲೋಕ್ಯ ಸುಮೋಹನ ವಾರಣ ವದನ ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣಾವದನ ಐಕ್ಯಬಾಣ್ಪಣೆ ದೇವಿ ಮಹಾತ್ಮ್ಯದ ಒಂಜಿ ಸಂದೇಶ ನಮ್ಮದೇತೋ ನೋಡು ಕದಂಬವನಟ್ಟಿತ್ತನಂಜನ ಜಗನ್ಮಾತೆನಗಾಯ್ತಡೆ ಬೊಲ್ಪು ಮುಟ್ಟ ಬರ್ಪುಣೆ ರಕ್ಕ ಸೇರಿ ಅಕ್ಲ ದುಂಬು ವಾಟ್ಸಾಪ್ ಇಜ್ಜಾಂಡು ಫೇಸ್ಬುಕ್ ಇಜ್ಜಾಂಡು ಅಕ್ಲ ರಿಕ್ವೆಸ್ಟ್ ಮಲ್ತನೆ ಇಂಚಿನ ಎನನ್ ಲೈಕ್ ಮಲ್ಪು ಎನನ್ ಲೈಕ್ ಮಲ್ಪು ಎನನ್ ಲೈಕ್ ಮಲ್ಪು ಆಣಿದ ರಕ್ಕಸೆರು ಸೂಟ ಬೀಜ ಒಂದು ಕತ್ತಿ ಬೀಜ ಒಂದು ಬರೊಂದಿತ್ತೇರು ಅವೇ ರಕ್ಕಸೆರು ನಮ್ಮ ಇಲ್ಲಲ್ದ ಜೋಕುಲ್ನ ಮೊಬೈಲ್ ಬತ್ತು ಕುಲ್ಲೊಂದೇರು ಪ್ರತೀ ಅಪ್ಪಮ್ಮ ಗೊತ್ತಿಪ್ಪು ಅಂಚಿನ ರಕ್ಕಸೆರು ಬಣ್ಣಗ ನಮಡ ದುರ್ಗಾಶಕ್ತಿ ಜಾಗೃತಿ ಆಜಿಂದಾಂಡ ದೇವಿ ಮಾತ್ಮೆ ತೂದು ದಾನೆ ಪ್ರಯೋಜನ ದುದಾಲಜ್ಜಿ ದೇವಿ ಮಾತ್ಮೆ ತೂದು ಬರ್ಪುಣಿ ಇನ್ಸ್ಟಾಗ್ರಾಮ್ಗೆ ಫೋಟೋ ಪಾಡುನಿ I like ಮಲ್ತೆ ಬಣ್ಪುಣಿ ಸುರುಗಾಯಗ ಒಲಿಪುಣಿ ಅಪ್ಪ ಅಮ್ಮನ ಬಿಡ್ದು ಬಲಿಪುಣಿ ಫ್ರಿಜ್ಜಿಡು 35 ಪೀಸ್ ಆದು ಕುಳ್ಳೋಣ್ಣಿ. ಒಂಜಿ ಪಾಠ ದೆತೊನ್ನಗ, ಒಂಜಿ ಲೇಔಟ್ ದೆತೊನ್ನಗ, ಒಂಜಿ ಡ್ರೆಸ್ ದೆತೊನ್ನಗ ಏತ್ ಸಮಯ ಬರುಂದು ಆಲೋಚನೆ ಮಲ್ತನ ಎಂಕ್ಲೆಗ್. ಕುಟುಂಬನ್ಲ ಸಂಸಾರನ್ಲ ಧರ್ಮನ್ಲ ಬುಡ್ದು ಬಲಿಪುಣಗ ಗೊತ್ತಿಪ್ಪೊಡುಂದು ಏತ್ ಸಮಯ ಬರು, ಯಾನು ವಾ ಫ್ರಿಜ್ ಇಡುಗುಲ್ಲೋಡಾವು ಪನ್ಪುಣಂಚಿನ ಸಾಮಾನ್ಯ ಜ್ಞಾನ ಇಜ್ಜಿಂದ ಎಜುಕೇಶನ್ ದಾಯಗಿ. ಗಾನಾದಿದೇವಿ ಬ್ರಹ್ಮನ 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 ಬ್ರಹ್ಮನಾಗ. ಹೋಗ್ಲಿ ಮುಂದೆ. ಮುಂದೆ ಹೋಗ್ಲಿಕ್ಕಿಲ್ಲ, ಕೂತ ಅವ್ರು ಇಲ್ಲೇ ಕೂತ್ಕೊಳ್ತಾರೆ. ಶ್ಯೆ, ಹಾಗೆ ಹೇಳಿದ್ದಲ್ಲ. ಮತ್ತೆಂತದ್ದು ಅವರನ್ನು ನೀವು ಕಳಿಸುದು? ನೀವೆಲ್ಲ ಅಪಾರ್ಥ ಮಾಡಿಕೊಂಡ್ರೆ ಹೇಗೆ? ನಿಮಗೆ ಸುಳ್ಳು ಯಾಕೆ ಹೋಗ್ಲಿಕ್ಕೆ ಉಂಟು ಅಂತ? ಹೌದು, ನಂಗೆ ದೂರ ಉಂಟು. ಗಾನ ಹೋಗಲಿ ಮುಂದೆ ಅಂತ ನಾನು ಹೇಳಿದೆ. ನಾಟ್ಯ ಹೋಗಲಿ ಮುಂದೆ. ಗಾನ ನಾಟ್ಯ ವೈಭವವಾಗಲಿ. ಜಯ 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 ಜಯ. ಗಾನಾದಿದೇವಿ ಬ್ರಹ್ಮನ ರಾಣಿ, ಬ್ರಹ್ಮನ ರಾಣಿ. ಆ, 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 ಆ. ಗಾನಾದಿದೇವಿ ಬ್ರಹ್ಮನ ರಾಣಿ, ಬ್ರಹ್ಮನ ರಾಣಿ. ಘೋರ ಕಾನನದೊಳು ನಿಲ್ಲುವಳೆ ವಾಣಿ, ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ. ಮೀನಾಂಕ ನರಸಿ ಬರುವಳ್ಳಲ್ಲ, ಬರುವಳಲ್ಲ. ಹೆಚ್ಚಿನ ಆಸೆ ಬೋಡಂಡ ಪುಟ್ಟಲ್ಲ. ಅಪ್ಪಮ್ಮನ ಮಿತ್ತಲ ಧರ್ಮದ ಮಿತ್ತಲ ಗೌರವ ಇತ್ತನ ಪೊಣ್ಣು ನಿನ್ನ ಪುಟುಗೋಸಿ ಮೊಬೈಲ್ಗೆ ಆಸೆ ಬಾಡ್ದು ಬರುವಳಲ್ಲ. ಮೀನಾಂಕ ನರಸಿ ಬರುವಳ್ಳಲ್ಲ, ಬರುವಳಲ್ಲ. ಈ ಮಾನಿನಿ ಯಾರು? ಯಾರೋ? ಫೇಸ್ಬುಕ್ ನಂಬುದು ಬೋದಲಗಡಿ ಪೋಯಿನ ಯಾರು? ಶಿವನೇ ಬಲ್ಲ, ಶಂಕರನೇ ಬಲ್ಲ, ಶಶಿಧರನೇ ಬಲ್ಲ. ಆ, ಮೀನಾಂಕನರಸಿ ಬರುವಳಲ್ಲ, ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ. ಪರಿಕಿಸು ಸಹಜ ಸಹಜ ನೀಯ ಕಡೆಯ ಆ ಕಡೆಯ ಚೆಲ್ವ ತರುಣಿ, ಚೆಲ್ವ ತರುಣಿ, ಚೆಲ್ವ ತರುಣಿ, ಚೆಲ್ವ ತರುಣಿ, ಉಯ್ಯಾಲೆ ತೂಗುವ ಬಗೆಯ, ಆಡುವ ಬಗೆಯ, ತೂಗುವ ಬಗೆಯ. ಆ ಉಯ್ಯಾಲೆ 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 ಉಯ್ಯಾಲೆ, ಆಡುವ ಬಗೆಯ, ತೂಗುವ ಬಗೆಯ, ಆಡುವ ಬಗೆಯ. ಮೀನ ಕನಸಿ ಬರುವಳಲ್ಲ, ಮಾನಿನಿ ಯಾರೋ ಶಿವನೇ ಬಲ್ಲ. ಆ ಆ ಆ ಆ ಆ ಆ ಆ. ಐಕ್ಯ ನಮ್ಮಡ ದುರ್ಗಾಶಕ್ತಿ ಜಾಗೃತಿ ಆವಡು ಪಂಡು ನಿದ್ರೆಡುಲ್ಲೇರದಾಣೆ ಈ ನಮ್ಮನೆ ಚಂಡೆ ಒಟ್ಟುನಾಗ. ಹಾಂ, ಅದು ಜೋಕುಲು ಪುರಕ್ಕೆ ಏನೊಂದಿಲ್ಲ, ಅದುಲ್ಲಿ ಏತು ಶೋಕುಡೆಗೆ ಏನೊಂದಿಲ್ಲ. ನಮ್ಮ ಅನ್ಪಣೆ ಜೋಕುಲು ನಿದ್ರೆ ಮಲ್ಪಣ ಪ್ರಾಯ ಅವು. ಐಕ್ಯ ಮುದ್ದು ಮಕ್ಕಳಿಗೂ ದೇವರಿಗೂ ಭೇದ ಇಲ್ಲ ಅನ್ಪಣಿ. ಮುದ್ದು ಕೃಷ್ಣ ಸ್ಪರ್ಧೆ, ಮುದ್ದು ಫೋಟೋ ಸ್ಪರ್ಧೆ ಮಕ್ಕಳ ಮಕ್ಕಳ ಫೋಟೋ ಸ್ಪರ್ಧೆ. ನವೆಂಬರ್ 14. 14 ಇಡೀ ಪೇಪರ್ ಡಿಪ್ಪು. ಇಡೀ ಪೇಪರ್ ಶೋಕ ಉಂಟು. ಬೊಕ್ಕೊಂಜಿ ಫೋಟೋ ಬರ್ಪಣೆ ಪಯ್ಯವು ನವರಾತ್ರಿ ದಪ್ಪಗ. ನವರಾತ್ರದಾನಿ ದಿನಕ್ಕೊಂಜಿ ಕಲರ್ದ. ಒಂಜೇ ನಮಣದ ಸೀರೆ ತುತ್ತುನಿ, ಲೈನ್ ಉಂತುನಿ. ಸ್ವಾತಿ ಮತ್ತು ಬೆಳಗ್ಗೆ, ಶ್ವೇತಾ ಮತ್ತು ಬೆಳಗ್ಗೆ, ವಿನುತಾ ಮತ್ತು ಬೆಳಗ್ಗೆ, ರೇಖಾ ಮತ್ತು ಬಳಗ ಬರ್ಪುಣೆ ತಂದೆ, ಸತೀಶ ಮತ್ತು ಬಳಗ, ಶಂಕರ ಮತ್ತು ಬಳಗ, ಯೋಗೀಶ ಮತ್ತು ಬಳಗ. ಹೆಚ್ಚಿ ಪುರುಷರಿಗೆ ಅವಕಾಶ ಇಲ್ಲ. ಅವಕಾಶ ಇಲ್ಲ. ಯಾವುದು? ಬಜಾಜ್ ಫೈನಾನ್ಸ್ ಇಂದ ಲೋನ್ ಬೇಕಾ? ಕೇನು ನೀರು. ಪೊಣ್ಣು ವಯಸ್ಸು. ಪೊಣ್ಣು, ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ. ಅವಳು ಅವೇ ಲೇಡಿ ವಯಸ್ಸು. ನಿಮ್ಮ ಪುಗೆ ಚೆಕಪ್ ಮಾಡಿಸಿ. ಅವೇ ವಾಯ್ಸ್. ನಿಮ್ಮ ಇನ್ಶೂರೆನ್ಸ್ ಮುಗ್ದಿದೆ. ಅವಳು ಅಕ್ಲೆ. ಏರ್ಪೋರ್ಟ್ ಬಾತೇರ್ ನೀರು. ಅಕ್ಲೆ. ಗೂಗಲ್ ಮ್ಯಾಪ್ ಬಾತೇರ್ ನೀರು. ಅಕ್ಲೆ. ರೈಲ್ವೆ ಸ್ಟೇಷನ್ ಬಾತೇರ್ ನೀರು. ಅಕ್ಲೆ. ಕಾಲ್ ಸೆಂಟರ್ ಬಾತೇರ್ ನೀರು. ಅವೇ ವಾಯ್ಸ್. ಆಂಜೋಕ್ಲ ವಾಯ್ಸ್ ಓಲ್ಲ ವಿಲೇಜ್ ತಂದು ಬಾರಿ ಬೇಜಾರು. ಇದು ಬಿಲ ಎಪ್ಪೆರ ಇರು ಒಂಜಿ ಗಂಟೆ ರಾತ್ರಿ ಮುಟ್ಟ ಕಾರ್ಯಕ್ರಮ ಕೊರ್ದು ಪೋದು ಜೆತ್ತದು ಒರ್ಮ ಗಂಟೆ ಲಕ್ಕೆ ಅಂದ ಅಣುಲ್ಲ ವಾಯ್ಸಿಗೆ ಏನುಚಿ. ಉಂಡ. ಏಳರೆಕ್ಕೆ ಲಕ್ಕದು ಮಾರ್ಗದ ಬರಿಟ್ಟು ಬರುಡು. ಓಲ ನೆಂಚವು. ಆ ಪಂಚಾಯತ ಕಜಾವದ ಟೆಂಪೋ ಬರ್ಪುಂಡತ್ತ ಆತನಾಗೆ ಕೆಬಿ ಕೊರು. ಪಾಟೆ ಬೇರೆ, ಥಪಲೆ ಬೇರೆ, ಲೋಟೆ ಬೇರೆ, ಅಶಿಕಾಶ ಬೇರೆ, ಒಣಕಾಶ ಬೇರೆ, ದೋಣಿ ಸಾಗಲಿ ಮುಂದೆ ಹೋಗ್. ಈ ದೋಣಿ ನೂಕಿಯರ ಒಂಜಿ ಆಂಜನಕಲ ವಾಯ್ಸು. ಓ ದೇವರೇ, ದಿಂಚಿನ ಒಂಜಿ ಕಜಾವ್. ಹಾಕಂಡ ಮಹಿಳಾ ಸಹಾಯವಾಣಿ ಉಂಟು, ಮಕ್ಕಳ ಸಹಾಯವಾಣಿ ಉಂಟು. ಅಕ್ಕಲು 1098ಕ್ಕೆ ಫೋನ್ ಮಾಡ್ತಾರೆ, ಬರ್ಪೇರು. ಅಂದ. ಬೋಡೇದಿಗೆ ಬಿನಿ ಹಾಕ್ಯಾರ ಇರು ಮಹಿಳಾ ಸಹಾಯವಾಣಿಗೆ ಫೋನ್ ಮಲ್ಪೊಳಿ ಯಾರು. ಅಂದ. ವಕ ಬೋಡೇದಿ ಇರೆಗೆ ಹಾಕ್ಯಾರಂಡ, ಇದು ಎಂಕೆ ಫೋನ್ ಮಲ್ಪೋಡ? ಸಹಾಯವಾಣಿ ಇಲ್ಲ. ಅದು ಒಡಿಬೇಡಿ ಇಂದು ಫಣ್ಣಿಯಾರೆ. ಸಹಾಯವಾಣಿ ಇಜ್ಜಿ ಅತ್ತ? ಸಹಾಯವಾಣಿ ಉಂಡು, ನಂಬರ್ ಇಜ್ಜಿ. ನಂಬರ್ ಉಂಡ ಇರೆಗೆ? ಆ ಎನ್ನ ನಂಬರ್ ಉಂಡು. ಐಕ್ಯಾನ ಎಂಕೆ ಫೋನ್ ಮಾಡಿದ್ರೆ ದಮ್ಮ ಆಡ್ಬೆ ಹೊಡಿಬೇಡಿ ಪಾಪ, ನಾಳೆಗೆ ಹಾರ್ಮೋನಿಗೆ ಬೇಕು ಜನ. ಚೆಕ್. ಸಹಾಯವಾಣಿ ಉಂಡು, ನಂಬರ್ ಉಂಡೆ. ಇಜ್ಜಿ. ನಂಬರ್ ಇಜ್ಜ ಇಂಚ? ಸಹಾಯವಾಣಿ ಬಂದ ಯಾರಂಡು ಅವಳೇ ಪುಣ್ಣ ಮಣ್ಣು. ಎಂಚು? ಬಾರ್. ಬರ. ಬಾರ್ ಬಾರ್ ಇನಿ ಮೂಲು ಬೂರ್ ಎಲ್ಲ ತೂಕ ಎಂಚಿನ ಎತ್ತನ್ಲ. ಅಂದ. ಮಂಡೆ ಬೆಚ್ಚ ಮಲ್ಪಣೆ ವೈನ್. ಒಯ್ನ ಪೂರ ಅಂದ. ವೈನ್ ಅವು ವರ್ಮ ಅಂಟೆ ಉಂಟ ಮಾತ್ರ. ಅಂದ. ಒಂದು ಪತೊಂಜಿ ಅಂಟೆ ಉಂಟ ಲೆಪ್ಪು. ಅಂಚವರುಂಡತ. ಅಕ್ಕ ಆಲೋಚನೆ ಮಲ್ಪೋಡು ನಮ್ಮ ಅಪ್ಪನ ಕಂಡನ ನೆಂಚಲೆತ್ಪುಣಿ. ಅಪ್ಪ. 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 ಚುಯಿ ಸುಯಿ ನಂಜಿ ತಿಂಡಿ ಮಲ್ಪುಜೆ ರೈನಂಚಲೆಪ್ಪುಣಿ. ಅಪ್ಪ. ಅವು ಆ ಅಪ್ಪ ಅಂಟೂದು ಈ ಅಪ್ಪ ಲೆತ್ತನ್ನ, ಈ ಅಪ್ಪ ಅಂಟೂದು ಆ ಅಪ್ಪನ ಲೆತ್ತನ್ನ. ಅಂದಪ್ಪ ದಾಯಕಪ್ಪ ಗೊತ್ತು ಜಪ್ಪ ತೂ. ಅವು ತಿಂಡಿ ಅಪ್ಪ ಅಂಟೂದು ಅಪ್ಪನ ಕಂಡನೆ ಪುದರ್ದಿ. ಆ ತಿಂಡಿಯಪ್ಪ ಅಂತ. ಅವು ಏಪಲ ಅಪ್ಪ ಅಡಿಕರೆಂಚೊಂದು ಇಪ್ಪುಣೆತಿ. ತಿಂಡಿಯಪ್ಪ. ತಿಂಡಿ ಅಪ್ಪ ಇಲ್ಲ ಅಲ್ದಪ್ಪಲ. ಎಲ್ಲಗೆ ಗ್ಯಾಸ್ ಆವಡು, ಬಾಳೆಗೆ ಪೀಸ್ ಆವಡು, ಗುಂಪು ಕಟ್ರೆ ಕಾಸು ಆವಡು. ಕೆಲವಿಲ್ಲಲ್ಲ ಅಮ್ಮೇರು ಬೆಂದದು ಏತು ಕರೆಂಚಿ ಬೇರಂದು ಬೊಡೆದಿಗೆ ಗೊತ್ತಾ ಇರಲಜ್ಜಿ, ಜೋಕ್ಲೆ ಗೊತ್ತಾ ಇರಲಜ್ಜಿ. ಮಾರು ಪಟ್ಟಿ ಕೊರ್ಪುಣೆ ಅತ್ತಾಂದೆ ಕೇಣ್ಣದ ಸಾವಿರದ ಎತ್ತು ಕೊರ್ಪೇರು ಬೊಡೆದಿಗೆ, ಜೋಕ್ಲೆಗ್ಲದ ಎತ್ತು ಕೊರ್ಪೇರು. ತುಕ ಆಂಜನಕ್ಲು ಅಪಗ ಅಪಗ ಅಮ್ಮೇರು ಡ್ರೆಸ್ ಜಾಸ್ತಿ ದೆಪ್ಪುಣ ಹೊರಂಡ ಇಪ್ಪಾಡು ಪರತ್ನೆ ಪಾಡ್ದು ಏನ ಮದ್ಮೆಗೆ ಬರ್ಪೆ ದಾನೆ ಹಾಕೊಂಡು ತೂಕ ಪಣ್ಪುಣ. ಒಂಜಿ ತ್ಯಾಗ ಜೀವಿ ಕುಟುಂಬಗೋಸ್ಕರ ಉಳ್ಳಿರಂದಾಂಡ ಅವು ಅಮ್ಮೇರು. ಅಪ್ಪೆ ಕಾರು ಪತ್ತದ ನಡಪ್ಪಾಬಲು, ಅಪ್ಪೆ ಕಾರು ಪತ್ತದ ನಡಪ್ಪಾಬಲು ಅಮ್ಮೇರು ಪುಗಿಲ್ಡು ಕುಳ್ಳಾದು ಏನು ತೂವಂದು ನಿನ್ನ ತೂಲ ಮಗ ಅಂದು ಎತ್ತರಡು ಕುಳ್ಳಾದು ತೂಪಾಬೇಕು. ಇನ್ನು ಕೆಲವಿಲ್ಲ ಅಮ್ಮೇರು ಪಣ್ಪುಣ ಎ.ಟಿ.ಎಂ ಮಿಷಿನ್ ಅದು ಬೋತು ದುಡ್ಡು ಬೋಡಂಡ ಮಾತ್ರ ಅಮ್ಮೇರು. ನಮ್ಮ ವಾರಕ್ಕೂ ಮೂಜಿ ಸರ್ತಿ ನೈಲ್ ಪಾಲಿಶ್ ಪಾಡ್ನಾಕ ತಿಂಗಳುಗೊರ ಅಮ್ಮೇರ್ನ ಉಗುರು ದೆಪ್ಪೊಲಿಯ. ಅಮ್ಮೇರ್ನ ಉಗುರುಗು ಪಾಡ್ನ ತಿಕ್ಕುಜ ಪ್ರಪಂಚೋಡು ಉಜ್ಜಿನ ಚೀನ ನಡ್ದು ತರ್ಪಾವಣಿ ಉಂಡತ್ ಬೆಂದದು ಬತ್ತನ ಅಮ್ಮೇರೆ ಗೊಂಜಿ ಬಾಜೆಲು ಬೋಡ ಅಂದಲ ನಮಕ್ ಏನು ಅಂದಂಡ ಆ ಒಂಜಿ ಸಂಬಂಧ ಇಂಚಿನಕ್ಕೆ ಎಲ್ಲಂಜಿ ಮಾತ್ರ ಉಳಾಯಿಲೆಪ್ಪುಣನಿ ಮಾತ್ರ ನಮ್ಮ ಪೂರ ಅದು ಉಳಾಯಿಲೆಪ್ಪುಣನಿ ಇಪ್ಪುಣಗ ಪಿದಾಯಿ ಪಾಡ್ನಿ ಪದ್ನಾಜೆತ್ತಾಣಿ ಏತ್ ಜನ ಉಳಾಯಿಲೆಪ್ಪೆರೆ ಬಂಡ ಜನ ರೆಡಿ ಅದು ಬರ್ಪುಣೆ ಉಳಾಯಿ ಬತ್ತಿಜಿಂದ ಒಯ್ಪುಗ. ಬೇರೆ. ಅಮ್ಮೇರು ಒಂಜಿ ಗೊತ್ತು ಜನರೇಟರ್ ಆಫ್ ಆಂಡ ಮುಲ್ಪದ ಪರಿಸ್ಥಿತಿ ಪೂರ ಅಡಿಮೇಲ ಪೂಜಾ. ಅಮ್ಮೇರ್ಲ ಒಂಜಿ ಜನರೇಟರ್ ಇತ್ತಿಲ್ಲ ಕಥ ಇಲ್ಲಡೆ ದೂರಡು ಕುಲ್ಲೊಂದು ಬೆಂದೊಂದು ಕೊರೊಂದಿ ಪೂಜಾರ ಇಲ್ಲಡೆ ಬೋಡಾಯಿನ ಬೊಡೆದಿ ಜೋಕುಲು ಪನ್ಪುನಕಲು ಆತ್ಮವಿಶ್ವಾಸ ಪನ್ಪುನ ಡೀಸಿಲ್ನು ಅಮ್ಮೇರು ಪನ್ಪುನ ಜನರೇಟರ್ಗೆ ಪಾಡೋ ಒಂದು ಇಪ್ಪೋಡು ಲೆಕ್ಕೋಡ್ದೆಚ್ಚ ಸಾಲ ಮಲ್ಪೊಡ್ಚಿ ಇತ್ತಿನಟ್ಟಿ ನಮ್ಮ ಸಂತೋಷೋಡು ಇಪ್ಪುಗ ಜೋಕ್ಲನ ಎಜುಕೇಷನ್ ಕಾವಡು ಇಂಚ ಪೂರ ಪಾಣೋಡು ಅತ್ತಂದೆ ಈರೇನು ಕಟ್ಟೋನ್ ಹಿಡ್ದು ಇಂಕ ಹಿಡ್ದು ಹಣೆ ಬರ ಇರ್ನ ಎಂಕ ಮೈಕದಾರ್ನ ಸೌಂಡ್ಸ್ದಾರ್ನ ಪ್ರಪೋಸಲ್ ಬತ್ತಿತ್ತು. ಛೆ. ಬುಡಿಯೆ ಒಂತೆ ಟೀ ಶರ್ಟ್ ಎಡ್ಡೆಜ್ಜಿಂದು ಬುಡಿಯೆ. ಎಂಕ ಹಬ್ಬಕ್ಕ ಟಿ ವಿ ದಾರ ಅಂಡ್ಲ ಆತು. ಅಂತ. ಆ ಕೈತಲ್ ಕುಲ್ನಾರ ಅಂಡ್ಲ ಆತು, ತಬಲದಾರ ಅಂಡ್ಲ ಆತು. ಆರಾಂಡಾತು ಊಜಿ ಊಜಿ ಉಂಡ. ಪೂಜಾಲಿ ಜಿನ್ಲ ಪದ್ಯದಾರ ಆತು. ಅಲೆ. ಯಮ ಫರಬ್ಬೆ ಅಂಡ್ಲ ಹಾರ್ಮೋನಿದಾರ ಆತು. ಅದು ವಿಷಯವನ್ನೇ. ಕಿರಿ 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 ಮಲ್ತನ್ನ ಬಕ ಅಮ್ಮೇರು ಡೀಸೆಲ್ ಪಾಡಂದೆ ಬರ್ಪೇರ ಅಂಚಾರ ಬಲ್ಲಿ ತುಂಬ ಬರ ಶಾಲೆಗೆ ಸೇರ್ಸನಗದ ಆಯ್ತಾಯ್ತಂಡಿ ಏಪಮ್ಮಂಬೆ ಪುಟ್ಟುನಿ ಬಜ್ಜೆ ದೆತ್ತನಾನಿ ಬೊಗ್ಗಿ ಗಿನ್ನಿ ದಿನಾನಿ ತುಳಸಿ ಹೊರಬದ ಮಣದಾನಿ ಬಯ್ಯ ಹಾಕನಾನಿ ಇಂಚನೆ ಅನ್ಪುಣೆ ಮಾಸ್ಟರ್ ಬೊಗ್ಗಿಡಕ್ಕೆ ಎಂಡದು ಡೇಟ್ ಆಫ್ ಬರ್ತ್ ನಿರ್ಧಾರ ಅನ್ಪರ ಆಪುಂಡ ಪೆತ್ತಡಕ್ಕೆ ಎಂಡದು ಆಪುಂಡ ಬಜ್ಜೆ ದೆತ್ತನದು ಏಪಮ್ಮ ಮಾಸ್ಟರ್ ಗೊತ್ತುಂಡ ಆರು ಬರೇನ ಡೇಟ್ ಆಫ್ ಬರ್ತ್ ಬರ್ದು ಬಿಡಿ ಇತ್ತೆ ಪೂರ ಆಧಾರ್ ಪೂರ ಲಿಂಕ್ ಆವಡ ಆಧಾರ್ ಆಧಾರ್ ಪೂರ ಕೊಡ್ಲ ಆಧಾರ್ ಲಿಂಕ್ ಆವಡೆತ್ತೆ ಇತ್ತೆ ಆಧಾರ ತೋಜ ಒಂದೆ ಅಪ್ಪುಣ ಒಂಜೇ ಒಂಜಿ ಜಾಗೆ ಪಂಡವು ಸಾರ್ವಜನಿಕ ಶೌಚಾಲಯ ಅಲ್ಲ ಇತ್ತುಡು ಅವಳ ಆಧಾರ್ಗೆ ಎಂಡ್ರೆಜ್ ಅಂಚ ಆವಡು ಅವಳ ಆಯ್ತದಂದ್ರೆ ಅವಳ ಮಲ್ಪಡು ಅನ್ಪುಣ್ಣ ಅವಳು ಮಲ್ತಂದ್ರೆ ಸಮಸ್ಯೆ ಆಪ್. ಇಲ್ಲಿ ಆಧಾರ ತೋರಿಸಿ ಹೋಗಿ ಅಮ್ಮ ಅಲ್ಲಿ ಹೋಗಿ ಕೂತ್ಕೊಳ್ಬೇಕು. ಓ ಟಿ ಪಿ ಬರದೆ ನಿಮ್ಮ ಪಿ ಬರಬಾರದು ಬಂಡೇರ್ನ ಈ ಓ ಟಿ ಪಿ ಬನ್ನ ಟೆಂಜಿನ ಅಲ್ಪುಣಿದ್ದೀನಿ ಕೋಣಕ ಪಿ ವಿ ಸಿ ಪೈಪದ ಎಂಡ್ ಕ್ಯಾಪ್ ಪತ್ತೊಂದೇ ಬೋಡಾತಿ ಈ ಓ ಟಿ ಪಿ ಏಪಾರ್ಪುಣೊಂದು ಸರ್ವರ್ ಪ್ರಾಬ್ಲಮ್ ಅವು ಸರ್ವರ್ ಪ್ರಾಬ್ಲಮ್ ಅದು ಮಣದಾನಿ ವಯ್ಯ ಮುಟ್ಟ ಬತ್ತಂಡ ಮೇಂಚಿನ ಅಲ್ಪುಣಿದ್ದೀನಿ ಅವು ಓವರ್ ಟೈಮ್ ಪಿ ಅತ್ತಾಗ ಇಜ್ಜಿನ ಪೋಪೆನ ಅಡೆಗೆ ಸರ್ವರ್ ಸರ್ವರ್ ರಡ್ನ ಮಣದ ಸರ್ವರ್ ಉಂಡು. ನಂಗೆ ಬರ್ಪುಣ ಕಾಸುಗೆ ಮಾತ್ರ ಸರ್ವರ್ ಪ್ರಾಬ್ಲಮ್ ತುಲೆಗೆ ನಿಕ್ಲಿ ನಮ್ಮಡ್ದು ಕಟ್ಟಾಪುಣ ಕಾಸು ಅಮಾಸೆ ದಾನಿ ಒಂಜಿ ಗಂಟೆ ರಾತ್ರಿಗೆಲ್ಲ ಕಟ್ಟಾಪುಂಡು ಕಟ್ಟಿಂಗ್ ಸರ್ವರ್ ಬೇಕು. ಹಾಂ ಐಕೆ ಪಂಡದು ಕೊರ್ತೀರಿ ಕಡುಪುಣೇನು ಸುರುಕು ಕಡುಪು ಕೊರ್ಪುಣೇನು ನಡ್ಡು ಮೂಜಿ ತಿಂಗಳು ಕೊರ ಕೊರಲ್ಲ ಅದೊಂದು ಅಜ್ಜಿಂದು ಹಿಡ್ದು ಅಕ್ಕ ಬರ್ತ್ಡೇ ಬರ್ತೇನೆ ಬರ್ತ್ಡೇ ಇರೇ ಬೊಂಡ ಕೊರ್ನ ಜಾಸ್ತಿ ಅಂಡು ಈ 12 ಗಂಟೆಗೆಲ್ಲ ಇರು ಬರ್ತ್ಡೇ ಪಣಿಯ ರೆಜ್ಜೈನ್ ಬರ್ತ್ಡೇ ಅಂತ ಬಂದಿರಿ ಅವನೋಡ ಬರ್ಡೇ ಎಂಚ ಬರ್ಡೇ ಬರ್ಡೇ ಹಾಂ ಬರ್ಡೇ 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 ಬಡ್ಚಿ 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 ಆಪುಜಿ ಇತ್ತಪುರ ಎಲ್ಲಿ ಅತ್ತಿ ದುಂಬುಪುರ ಹೇಗಪ್ಪ ಹೆಸರು ತಿರುಮಲೇಶ್ವರ ವೆಂಕಟರಮಣ ಗೋಪಾಲಕೃಷ್ಣ ರಾಜರಾಜೇಶ್ವರಿ ದುರ್ಗಾ ಪರಮೇಶ್ವರಿ ಸುಭದ್ರಲಕ್ಷ್ಮಿ ಸುಭದ್ರಾಲಕ್ಷ್ಮಿ ಇತ್ತದ ಜೋಕಲ ಪುದರಪುರ ಎಲ್ಲಿ ಕಾಂಕ್ ಚುಂಕ್ ಫುಂಕ್ ಖುಂಕ್ ಎಂದು ರಡ್ಡೆ ಅಕ್ಷರ ರಡ್ಡೆ ಅಕ್ಷರ ಅಪ್ಪನ ಪುದರ್ದ ಒಂಜಿ ಅಕ್ಷರ ಅಮ್ಮೇರ್ನ ಪುದರ್ದ ಒಂಜಿ ಅಕ್ಷರ ಪುದರ್ದೇರೆ ಬಾರಿ ಸುಲಭ ಫಟಾಫಟ್ ದಿವಳಿ ಅವು ಸುರೇಶ ಸುಮಲತನ ಮದ್ಮೆ ಅಂಡ ಪುಜ್ ದಾನ ಒಂದೇ ಸುರೇಶ ಸು ಸುಮಲತಾ ಸು ಆ ಬಾಲೆನು ಸು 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 ಅಂದುಲೆ ಪುಣ್ಣ ಅವು ಮಲ್ತೊಂದೇಗುಳ್ಳುಂಡ ಬಾಪುಜಿ ఆయన వచ్చునే ఇరవై పారడు ಸುಸು ಸರಿ ಅಪ್ಪ. ಪೂರ್ಣಿಮಾನ ಕಿಶೋರ್ ಎಂಚ ಮದ್ಮೆ ಅವು ಅವು ಪೂರ್ಣಿಮಾ ಸುರುತಾಕ್ಷರ ಕಿಶೋರ್ ಸುರುತಾಕ್ಷರ ಬೇಗ ಬಾಳೆ ಆಣ ಬಣ್ಣ ಬಂಡ್ಲೆ ಇಂಕ್ ಹೆಚ್ಚ ತೆಲಿ ಪೊಡ್ಚಿ ಅಡಿಗೆ ಪೊಯ್ದ್ರು ತೆಲಿತೊಂದಿ ಪುಣಗ ಪೋಂಡ ಗೊತ್ತಾಪುಜಿ ಒಂಜಿ ತೆಲಿಪುಣಗಳ ಒಂಜಿ ಕೆಮ್ಮು ಬಣ್ಣಗಳ ತಿಮ್ಮ ಈ ಜಾಪು ಜಾಪು ಹಾ ಬಾಳೆ ಐಟ ಆಣು ಪೊಣ್ಣೊಂದುಂಡ ಇಜ್ಜಿ ಇಜ್ಜಿ ಡರ್ರ ಪೊಂಡ ಆಣು ಪೊಂಡು ಕುಯ್ಯ ಪೊಂಡ ಪೊಣ್ಣು ಪೊಂಡು ಉಂದು ಪುದರ್ ಆಪುಜಿ ಬಣ್ಣೆ ಆವ ತತ್ತು ಬರ್ತ್ಡೇ ಎಲ್ಲಿ ಅಪ್ಪಣಗ ಎಂಕಲ್ ಅಭ್ಯಾಸ ಮಲ್ತಾನೆ ಜೋಕ್ಲಿ ಈತ ಮಲ್ಲ ಏನಾಡ್ದೊಕಲ ಕೆಲವಿಲ್ಲಲ್ಲ ಬರ್ತ್ಡೇ ಮಲ್ಪುರಿ ಆಂಡ ಕೆಲವಿಲ್ಲದ ಪರಿಸ್ಥಿತಿ ಓಡೆಗೆತ್ತನ ಬಂಡ ಕಣನೀರು ಬಾರ್ದು ಬರ್ತ್ಡೇ ಮಲ್ಪವಣ ಎನ್ನ ಫ್ರೆಂಡ್ಗೆ ಆತ ಕೊರ್ತೀರು ಎನ್ನ ಫ್ರೆಂಡ್ಗೆ ಈತ ಕೊರ್ತೀರಂದು ಎಂಕಲ್ನ ಅಪ್ಪ ಅಮ್ಮನ ಸಂಪಾದನೆ ಏತಂದು ನಮ್ಮ ತೆರಿಯೋ ನೋಡ ಬಡಿಚ ಸಾಲ ಏತುಂಡು ಮೂಲ ಏತುಂಡು ಸಾಲ ಮಾಡಿಲ್ಲಲ್ಲ ಕಾಸು ಕಾಸು ನಟ್ಟೆರ ಬಲ್ಲಿ ಎನ್ನ ಬರ್ತ್ಡೇಗೆ ದಾಲ ಇಜ್ಜಿಂದ ಸೀಮೆದ ದೇವಸ್ಥಾನಕ್ಕೆ ಬೋದು ಒಂಜಿ ಸೇವೆ ಮಲ್ಪಾದ ಬರ್ಕ ಯಾರು ಏನಣ್ಣ ಆರು ಕಾತೇರ್ನ ಯಾರು ನಿಖಿಲ್ ಮಾತ್ರ ತರೆದಗ್ಗಾಯರ ಬಲ್ಲಿಯಿಂದ ಬಣ್ಪುಣಂಚಿನ ಜೋಕುಲ್ ಬತ್ತ ಅಂದಾಂಡ ಅವು ಸ್ವಾಭಿಮಾನದ ಬದುಕು ಐಕ ಆತ್ಮನಿರ್ಭರ ಭಾರತ ಬಣ್ಪುಣೆ ಐಕ್ ವಿಶ್ವಗುರು ಭಾರತ ಬಣ್ಪುಣೆ ಐಕ್ ನಮ್ಮ ಒಂಜಿ ನರಡು ದಿನ ಮೆರೆವಡು ಬಂಡದು ಅಪ್ಪಮ್ಮನ ನಟ್ಟೆರ ಕಡಪುಡ್ ನಾವು ಧರ್ಮನ ಐಕ್ ಕುಟುಂಬ ಧರ್ಮನ ನಾಡ್ಲೇವಣ್ಣೆ ಗ್ಲಾನಿರ್ಭವತಿ ಭಾರತ ಅಂದ ಬಣ್ಣ ಐಕ್ ಗ್ಲಾನಿರ್ಭವತಿ ಜಪಾನ್ ಗ್ಲಾನಿರ್ಭವತಿ ಚೀನಾ ಅಂದ ಬಣ್ತಿಜೇರು ಎಂಕ್ ತಂತ್ರಜ್ಞಾನದ ದೇಶ ಬೊಡ್ಚಿ ಎಂಕ್ ಮಂತ್ರಜ್ಞಾನದ ದೇಶ ಬೋಡು ಐಕ್ ಭಗವದ್ಗೀತೆ ಬಣ್ಣೆ ಗ್ಲಾನಿರ್ಭವತಿ ಭಾರತ ಇಂದು ನಮ್ಮ ಪಣಂದೆ ಫಿಸಿಕ್ಸ್ ಡೇತ್ ಕೆಮಿಸ್ಟ್ರಿ ಡೇತ್ ಸಮಾಜ ಡೇತ್ ಗಣಿತ ಡೇತ್ ಈ ತೆಟ್ಟೆ ಉಲ್ಲ ಇಂದು ಆವಡು ಬಂದುಲೆ ಅದಕ್ಕೋಸ್ಕರ ಇಂಚಿನ ಪ್ರಯತ್ನ ಅವು ತಾನೆ ಮಲ್ಪುಣೆ ತಾರೀಕು ಚೇಂಜ್ ಆಂಡು ಅಂತದ ಚೇಂಜ್ ಆಂಡ್ ದಿನ ತಾರೀಕು ಚೇಂಜ್ ಆಂಡು ಪತ್ರಾಡು ಗರಿಂಡು ತಾರೀಕು 10 ಪತ್ತಿತ್ತಿನ ಪತ್ತೊಂದು ಛ. ಒಂಬತ್ತಿನ ಪತ್ತೊಂದು 2 ದಿನ ಕಾರ್ಯಕ್ರಮ ಅಂಡ ಡಬ್ಬಲ್ ರೇಟ್ ಆಪು ಆಂಡಲ ಈತು ಹೊರತು ಕುಳ್ಳುದೇರತ್ತ ಮಾರ್ರೆ ಕೋಟೆಕಾರದ ಒಂಜಿ ಕಾರ್ಯಕ್ರಮ ಬಂಡ ಛ ಮೆಚ್ಚೋಡು ನಿಕ್ಲೆ ನಿಕ್ಲೆ ಎಲ್ಲ ದಾಳ ಬೇಳೆಜ್ಜ ಓಡ್ಜಿ ಓಡ್ಜಿ. ಛೇ, ಭಾರಿ ಒಂಜಿ ಕಾರ್ಯ. ನಿಂಚಿನ ಪ್ರೇಕ್ಷಕರನ್ನು ಪಡೆಯೋಡೊಂದಾಂಡ ಎಂಕುಲು ವಾಜನ್ ಮಾಡು ಪುಣ್ಯ ಮಲ್ತಿತ್ತೈ. ಛೇ, ಭಯಂಕರ ಒಂಜಿ ಅವಸ್ಥೆ. ದಯಪಂಡ ಶಾಸ್ತಾರ ಅಂಚಾದ ಬಂಗಾರ ಕಾರ್ಯಕ್ರಮ. ಬಂಗಾರ ಕಾರ್ಯಕ್ರಮ. ಬಂಗಾರ ಕಾರ್ಯಕ್ರಮ ಅಂದ್ ಪಣೋಲಿ ಆತೆ ಅತ್ತಂದೆ ಬಂಗಾರ ಮಲ್ಪಾವ್ ಲೆಕ್ಕ. ನಾವು ಸ್ವಲ್ಪ ಸಾರಕ್ಕೆ 90,000. ఒక ಈರು ಇಂಚ ಜಾತ್ರೆದವಳು ಸಂತೆದಲ್ಪ ಅದನ್ನೇ ಬಡಿದಿ ಗುಣದು ಕೊರ್ಪಾರಂದು ಕೆಲವದಕ್ಲು ಬಂಗಾರದ ಎತ್ತು ಕೊರ್ಪೇರು. ಮತ್ತೆ ನಾನಾ ಪೊಂಜನಕ್ಲಿಗೆ ಎಣ್ಣಗ ಕಾರುಂಗಿಲ ಗೆಜ್ಜೆವಿನಿಗೆ ನೋಡು. ಅದೇ ಕೊರಡ. ನೆಕ್ಲೆಸ್ ಗಿಕ್ಲೆಸ್ ಅಂದು ಮಿತ್ತೆಗೆ ಬಾಯಾರಂಡ ಬಾರಿ ಬಂಗ ಉಂಡು. ನೆಕ್ಲೆಸ್ ಕೆಂಡ ಅಲಕ್ಕ ಕ್ಲಾಸ್. ಅದು ಇತ್ತನಕ್ಲು ಮಲ್ಪ ಬೇರು ಇಜ್ಜಂದ ಬೊಕ ಪಾಡೊಂದು ಬಾಯರ್ಲ ಗೊತ್ತಿಜ್ಜಿ, ಇಲ್ಲ ಅಲ್ದಿ ಎರ್ಲ ಗೊತ್ತಿಜ್ಜಿ. ಅಂದನ್. ಇತ್ತೆ ಕೆಲವದಕ್ಲೆ ಮಂಡೆ ಚಾವಂದು ಉಣ್ಣುದುಲಿ. ಹಾಂ, ಎಂಕ್ಲು ಬೀಗ ಬಾಡ್ದು ಬೈದ ಅಂದಪ್ಪ, ಇಲ್ಲ ಅಲ್ದಿ ಏರ್ಲ ಗೊತ್ತಿಜ್ಜಿ. ಇತ್ತದಕ್ಲೆ ಒಂಜಿ ತುಂಡು ತಿಕ್ಕಂಡ ಯಾರತ್ತ ಅಕ್ಲ ಒಂಜಿ ವರ್ಷಗೆ ಅವು ಮುರಣಂಜಿ ಅಜ್ಜಿಲ ಮದ್ಮ್ಯಾಗದ್ದು ಪೋದು ಬತ್ತದು ಜತ್ತದ್ದು ಬಸ್ ಹಿಡ್ದು ಜತ್ತ ಪೋಪೇರು. ಅರಡೊಂದು ಚೈನ್ ಇತ್ತು ನಾಲ್ ಬಾವಂಡ ಅರೆಗ್ಲ ಇನ್ನು ಉಳಾಯಿ ಬಾಡ್ದೊಲಿ ಅಂತೆ. ಅರ್ಧ ಅರವಾಯಿ ತೂಪುನ ಅರಡು ತೋಜುಂಡು ಪಿದಾಯಿಯೇ ಪಾಡೊಂದು ತಿರ್ಗೊಂತೀರು. ಬೈಕ್ ಹಿಡ್ದು 2 ಜನ ಬತ್ತೀರು, ಬುಡಕ್ಕ ಒಯ್ತೀರು. ಅರವಂಡೇರು ಕೋಣಯ ಕೋಣ ಅವು ಸಂತೆ ಅದ. ಸಂತೆದ ಒಕ್ಕದಾಯಗ. ಹೋಯ್ತು ದಕ್ಕಿ ಅಜ್ಜಿರ ಪಕ್ಕ ಪೆಜ್ಜಿನಿ. ನಿಜವಾದ ಒರಿಜಿನಲ್ ಅವು. ಆ ಪಕ್ಕ ಪೆಜ್ಜಿನಿ ಸೇರಂಗಡಿ ಕಾಟನಿ ಲೆಫ್ಟ್ ರೈಟ್ ಇಲ್ಲ ದೇವರ ಕಾಪಾಡು ಅನ್ಬುಣ ಇಕ್ಕವಿ. ನಮ್ಮ ಕಲ್ತನಕ್ಲು ಕಾಲೇಜ್ ದಾಕ್ಲಾಂಡ ಹೆಲ್ಪು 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 ಬಣ್ಣಾಗ ಆಯ್ತು ಕೊಟ್ಟುకు ಬೋದು ಹೆಲ್ಪ್ ಮಲ್ತು ಮಾರ್ದ ಪೂಜ. ಅಂದ ಅಂದ ಅಂದ. ಆಂಡಲ ಒಂಜಿ ತೊಕೊಟದ ಕಾರ್ಯಕ್ರಮದಾನಿ ಶಶಿಕಲಾ ಪಾಡ್ನ ಚೈನಿಯ ಛ ಉಣುಪುದ ಉಳ್ಳ ಕಮ್ಮೆಣ ಬರೋದಿತ್ತು. ವಿದ್ಯತೆ. ಬೊಲ್ಪುಗು ಪುಟ್ಟದ ಬಯ್ಯಡ ಸೈಪುಣ ಪೂಕು ಕಮ್ಮೆನ ಉಂಟು. ಉಂಟು. ಆಪೆದೆಲ್ಲ ಕಾಯ್ತನ ಬಂಗುಡೆ ಇಪೆದೆಲ್ಲ ಕಮ್ಮೆನ ಬರಪು. ಅಪೆದೆಲ್ಲದ ಕಬಾಬ್ ಇಪೆದೆಲ್ಲ ಕಮ್ಮೆನ ಬರಪು. ಇತ್ತೆ ಈರು ಕಂಡಾಬಟ್ಟೆ ಕೆರಂಗು ತಿಂದಿರ್ತಾರೆ, ಎಂಕ್ಲೆ ಕಾರ್ಡ್ ಗೊತ್ತಾ ಬಂಗಾರಗೆ ಕಮ್ಮೆಣ ಇಜ್ಜಿ. ಬಂಗಾರಿಗೆ ಕಮ್ಮೆಣ ಇಜ್ಜಿ ಅಲೆ. ಪೊಂಜನಕ್ಲಿಗೆ ಮಾತ್ರ ನಿನಗೆ ಸೈಸೋಣ್ಯರ ಸಾಧ್ಯ. ಅಲ್ಲ, ಕಣ್ಣು ಕೆಂಪಾಂಡಕ್ಲಿ ಬೆಚ್ಚಾಂಡಕ್ಲಿಗೆ ಮಾತಾತುಲೆ. ಎಲ್ಲೇನೇ ಬಿನಿ ಈ ಕಾರ್ಯಕ್ರಮದ ಅವರ ಬದಲಾವಣೆ ಆದ ಕಂಡನಿ ಕೇಂಡೇರ್ದ ಕಮ್ಮೆಣಜ್ಜಾಂದನ ಕುರು ಏನ ಕಮ್ಮೆಣದ ಪತ್ತೊಂದು ವರ್ಪೆ. ಕಮ್ಮೆಣಜ್ಜಾಂದನ ಕುರು ಏನ ಕಮ್ಮೆಣದ ಪತ್ತೊಂದು ವರ್ಪೆ. ಕಮ್ಮೆಣಜ್ಜಾಂದನ ಇರ್ನ ಸೇಲೆ ಪೂರಂತ ಬೆತ್ತೆ ಮಲ್ಲಿಗೆ ಅನ್. ಅವೇ ಮಲ್ಲಿಗೆ. ಬೊಕ ಇಂಚ ತೋಜ್ಬಾಯಿ ಬಿಟ್ಟಿಗೆ ಇಂಚಿನ ಬೊಂಡಗೊರ್ನ ಯಾವಂದ. ಮಾಲೆ ಮಲ್ಲಿಗೆ. ಮಲ್ಲಿಗೆ. ಅಂತ. ಬೋಡು ಬಂಗಾರ ಬೋಡು. ಬಂಗಾರ ಬೋಡಪ್ಪ. ಕಟ್ಟೆಗೆ ಅಡ್ಮಿಟ್ ಮಲ್ತು ಪೋತುಂಡು. ಎಷ್ಟು ಸಾವಿರ ಬಿಲ್ ಆಗಿದೆ ಗೆಣ್ಣಗ? 80,000 ಬಿಲ್ ಆಗಿದೆ ಬಣ್ಣಗ. ಇಲ್ಲ ಅಳಿತನ ಕುಕ್ಕರ್, ಕಾಟನಾಯಿ, ಫ್ರಿಜ್ ಬೊಕ ಕರ ಬತ್ತೊಂದು ಬ್ಯಾಂಕ್ಗೆ ಓದಿ ಪುಣ್ಣ ಲೋನ್ ಕೊಡಿ ಇಂದು. ಅಲ್ಲ ದಿಕ್ಕಂದ. ಆ ಅಪಗ ಸೊಸೈಟಿ ಹಿಡಿದು ಇದು ರಪಕ್ಕ ಬೋಡು. ಆಸ್ಪತ್ರೆ ಡಿಸ್ಚಾರ್ಜ್ ಮಲ್ತದ ಆಳಿಡಾಳು ಜೆತೊಂದಿಪ್ಪು ಇರತ್ತ. ಜೆತೊಂದಿಪ್ಪುನಗ ಪ್ರತಿ ಪೊರ್ತುದ ಮಾತ್ರೆ ಕೊರ್ನಗಲ ಬಂಗಾರಪುರ ಸೊಸೈಟಿ ಉಂಟು, ಬಂಗಾರಪುರ ಸೊಸೈಟಿ ಉಂಟು. ಇಂಚಾನೆ ಕೊರಂಡ್ರಾವು ಸೊಸೈಟಿ ಡೇ ಬಾಕಿ ಆರ್ ಜನ್ಮಗಳು ಅಜ್ಜಿ ಒಂಜಿ ಅಡೆಗೆ ಜೀವ ಉಡುಪೇರ ಅರೆಗೆ ಸೊಸೈಟಿ ಎದೋಜು ನೀ ಮಾತ್ರೆ ನಾಟುಂಡ. ಟೆನ್ಷನ್ ಟೆನ್ಷನ್ ಟೆನ್ಷನ್. ಊಸಾರಾಯನೇಟ ಪಾತೆರಲ್ಲಿ ಊಸಾರಾಯನೆಡ್ದು ಬೊಕ್ಕ ಬನು ಬಂಗಾರು. ಎಂಚಲ್ಲರ್ ಬಂಗಾರು. ತೊಂದರೆ ಜೀವ ಸಾರ. ಇನಿ ತೊಂದರೆ ಎಲ್ಲ ಲಕ್ಕಣ ಗೊತ್ತಾಪು ಮರ್ಲಿರ್ಲ ಕಾಪು. ಸಾಲೆ ಬೋಡತ್ತ. ಎಲ್ಲ ಶಾಲೆಗೆ ಪೋಣ ಗೊತ್ತಾಪನು ಬಂಗಾರು. ನನ್ನ ಬೆಂದದು ಆ ಸೊಸೈಟಿ ಡಿಪ್ಪುನ ಬಂಗಾರನು ಬುಡ್ಪಾಡು. ಎಲ್ಲ ಬುಡ್ಪಾಡು ಬಂಗಾರ. ಬುಡ್ಪಾಗಂಬ ಬುಡ್ಪಾಗ. ಆಂಡ ಕೋಟೆಕಾರದ ಕಾರ್ಯಕ್ರಮ ಪಂಡ ಬಂಗಾರಿಗೆ ಕಮ್ಮೆಣ ವತ್ತಲೆ ಕಾತನು ಬಂದು ಬಂಗಾರು ಕಮ್ಮೆಣ ವತ್ತಲೆ ಒಂಜಿ ನಿಖಲ್ನಂಚಿನ ಪ್ರೇಕ್ಷಕರು ಒಂಜಿ ಸ್ಥಳದ ಮಹಿಮೆ ನಮ್ಮ ಏ ಒಯ್ತ ಅಡಿಟಿಪ್ಪುಣೆ ತುಳಿ ಅಶ್ವತ್ಥ ಅಂದತ್ತ ಅಶ್ವತ್ಥ ಅಂದತ್ತ ಅಂದು ಎಂಕ್ ಪಕ್ಕ ಇಡೇಟೆ ತೂದು ಗುರುತದಿಕ್ನಿ. ಅಶ್ವತ್ಥ ವೃಕ್ಷಗ ಅಡಿಕ್ ಈತ ಪವರ್ ಉಂಡು ಅಂದಾಂಡ ದೈವ ಸಾನ್ನಿಧ್ಯ ಉಂಡು ಅಂದ ಅರ್ಥ. ನಾನು ಒಂಜಿ ಸೌಂಡ್ ಸಿಸ್ಟಮ್ದ ಪುಣ್ಯಾತ್ಮರು ಸೌಂಡ್ ಸಿಸ್ಟಮ್ ಹೂವು ಅಣ್ಣಂದು. ಸೂಪರ್. ಹೂ ಅತ್ತು ಪುದಾರ್. ಪುದಾರ್ ಸಾಯಿ ಪ್ರೋ. ಪ್ರೋ. ಹಾಂ, ಇಂಚಿನ ಅತ್ತ ಮಾಡಿ ಎಂಕ ಹೊಸ ಹೊಸ ಪುದಾರ್ ದೋಜು ಆವಡ್ ಎಡ್ಡೆ ಸೂಪರ್ ತುಲೆ. ಆ ಜವಣೇರು ತುಲೆ ಅಕ್ಲೆಗೆ ನಿಜವಾದ ಮಾರ್ಕ್ ಅಂತ ಕಮ್ಮಿ ಇಪ್ಪೆರ್ಲ ರತಿ ಅಕ್ಲ ಅದು ಅಕ್ಲ ಕಲ್ತನ ವಿದ್ಯೆ ತುಲೆ. ಐಕ್ ಮಾರುಕಡೆ ಲೆಕ್ಕ ಪಾಡ್ರ ಬಲ್ಲಿ ನಮ್ಮ ಮಲ್ಲ ಮಲ್ಲ ಬೇಲೆನೆ ಅಂಚನೆ ಆವಡು ಇಂಚನೆ ಆವಡು. ಆ ಟೀ ಶರ್ಟ್ ಒಂಜಿ ಚೇಂಜ್ ಮಲ್ತನ ಎಡ್ಡೆ ಎತ್ತುಂಡು. ತೊಂದರೆ ಇಜ್ಜಿ ಪಾಪ, ಬೊಲ್ಪುಡು ದಿಂಚಿ ಬಂಗಾತಿಜ್ಜೇರು ಆರು. ಅಂಡ ಇತ್ತೆ ಕತ್ತಲೆಗೆ ಸೂಪರ್ ತೋಜುನು ಮಾತ್ರ ಅವು. ಬೊಕ ಆರ್ನ ಕೂಲಿಗಳ ಐಕ್ಲ ಮ್ಯಾಚ್ ಆಪುಂಡು. ಅಂಚಾದ್ ಬಾರಿ ಎಡ್ಡೆ. ಬೊಕ ನಮ್ಮ ಟಿವಿ ಚಾನಲ್ ದಕಲು ನೇರ ಪ್ರಸಾರ ನನ್ನ ಓರೆ ಪ್ರಸಾರ ಎಲ್ಲ ಪಾಡ್ಬಾರ, ಒಂತೆ ಒಂತೆ ಪಾಡಿರ್ಲಿ. ಪೂರೆಲ್ಲ ಪಣ್ಪುಣೆ ಇರ್ನೇನು ಯೂಟ್ಯೂಬ್ ತೂಪ, ಯೂಟ್ಯೂಬ್ ತೂಪ. ಕೆಲವುದಕ್ಲು ಪಣ್ಪುಣೆ ಆರು ಪಣ್ಣೇನೇ ಪಣ್ಪುಣೆ, ಪಣ್ಣೇನೇ ಪಣ್ಪುಣೆ. 5 ಲಕ್ಷದ ಆರ್ಕೆಸ್ಟ್ರಾಗ ಮಲ್ಲ ಮಲ್ಲ ಬೆಂಗಳೂರುದು ಲೆತ್ತದು ಅಕಲು ಪಣ್ಣ ಸಿನಿಮಾದನೇ ಪದ್ಯ ಪಣ್ಣಗ ಅವ್ವಾಪುಂಡ ಆ ಒಂಡಾಕಲ 5 ಲಕ್ಷ ಬತ್ತದ ಮುಳ್ಳು ಪಣ್ಪುಣೆಂಚಿನ ದೇವರು ವರವನ್ನು ಕೊಟ್ರೆ ನಾನು ನಿನ್ನೇ ಕೋರುವೆ. ಬೇಗ ಒಂದು ಬಾತ್ರೂಮ್ ಪಣ್ಯಾರ ಪೂಜಾ 5 ಲಕ್ಷದ ಗುರುಪುಣಿ. 15 17 ಸಾವಿರದ ವಿಠಲ್ ನಾಯಕರು ಗಳಿಗೆ ಗೊಂಜಿ ಚೇಂಜ್ ಮಲ್ಪುಡಿಗೆ ಅರ ಪಣ್ಣೇನೆ ಪಣ್ಪುಣಿ, ಅರ ಪಣ್ಣೇನೆ ಪಣ್ಪುಣಿ. ಎಂಕಲ 5 ಲಕ್ಷ ಕೊರಡು ಪೊಸತ್ತು ಅನ್ಪೆ ಅಂಚಾದು. ಮಲ್ಲ ಮಲ್ಲ ಕೆಲವು ಕಲಾವಿದರ್ಲ ಆತಿ ಪಣ್ಣೇನೆ ಇತ್ತನೇ ಪಣ್ಪುಣೆಕ್ಲ. ಆಂಡ ಎದುರೆದುರು ಜೀವಪ್ಪ ಇತ್ತನೆಕ್ಲ ಆ ಯೂಟ್ಯೂಬ್ ತೂಪುಣೆಕ್ಲ ವ್ಯತ್ಯಾಸ ಉಂಟು. ಆಂಡ ಯೂಟ್ಯೂಬ್ ನಿಕ್ಲು ಬಾತಿರ್ಲ ತೂತಿಜಾರ. ಆಂಡಲ ಇನ್ನಿ ಪ್ರೀತಿ ಇದ್ದಿದ್ದು ದಯ ಬತ್ತಾರೆ. ಒಂಜಿ ಕಲಾವಿದಾಗ ಪ್ರೇಕ್ಷಕರೇ ದೇವೇರು, ಪ್ರೇಕ್ಷಕರೆಡ್ದು ಮಲ್ಲ ದೇವೇರಿಚ್ಚಿ ನಿಕ್ಲೇನು ಪೂರ ನಿಕ್ಲಂಚಿನ ದೇವೇರ ಎಂಕ್ಲೇನು ಈ ವೇದಿಕೆಗಳೆತ್ತಿನ ಪಣ್ಪುಣಂಚಿನ ಐಕ್ ದೇವರಡ ಕೇನಾಗ ಕೇನೋಡಿಗೆ. ಓ ಕೊರ್ತು ಜನ ಐತ ಬಗ್ಗೆ ಮಂಡೆ ಬೆಚ್ಚ ಮಲ್ಪನ್ ಲೆಕ್ಕ ಮಲ್ಪು, ಓ ಕೊರ್ತನ ಐತ ಬಗ್ಗೆ ಅಹಂಕಾರ ಬರನ್ ಲೆಕ್ಕ ಮಲ್ಪು.